ಮಗಣಿದ ಸ್ವಾಮಿ ಸೋಮನಾಥನ ಮನಸ್ಸಿದೆ ಇನ್ನೊಂದು ಈ ಕ್ಷೇತ್ರುಡು ನೆಲೆಯಂಚಿನ ಬೊಲ್ಮದ ಅರಸು ವೈದ್ಯನಾಥನ ಪಾತಗಡ್ಡ ಬುರೊಂದು ಈ ಊರ್ನು ಕಾಪಿನಂಚಿನ ನಮ್ಗೆ ಮಾತಿರ್ಲ ಅಪ್ಪೆ ಸ್ಥಾನುಡಿಪ್ಪುನಂಚಿನ ಅಪ್ಪೆ ಉಳ್ಳಾಲ್ತಿನ ಮನಸ್ಸಿದೆ ಇನ್ನೊಂದು ಸೇದಿನಂಚಿನ ಮಾತ ಹಿರಿಯರು ಕಿರಿಯರು ಅಂಚನೆ ಅಪ್ಪೆನಕಲು ಅಣ್ಣನಕಲು ಅಕ್ಕನಕಲು ಮಾತಿರನಲ ಅನುಮತಿನ ನಟ್ಟೊಂದು ಈತನ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಸಭೆಲೆಸ್ ನಡತೊಂದುಂಡು ವಿಶೇಷವಾಯಿನ ಚಿತ್ರನ ಒಂಜಿ ಸಾಹಿತ್ಯಡು ಮೂಡ್ದು ಬತ್ತಿನ ಚಿತ್ರನ ಈ ಕ್ಷೇತ್ರದ ಬೊಳ್ಮದರಸು ವೈದ್ಯನಾಥನ ಒಂಜಿ ಧ್ವನಿ ಸುರುಳಿದ ಬಿಡುಗಡೆ ಸಮಾರಂಭ ನಿಕ್ಲು ಮಾತಿರ್ಲ ಬೇತೆ ಬೇತೆ ಕಾರ್ಯಕ್ರಮದ ಭಕ್ತಿಪೂರ್ವಕವಾದ ಈ ಲೇಸರು ಪಾಲ್ಪಡುತ್ತಾರೆ ಒಂದೊಂದು ಭಕ್ತಿ ಪ್ರಧಾನವೇನ ಚಿತ್ರನ ಒಂಜಿ ಧ್ವನಿ ಸುರುಳಿದ ಒಂಜಿ ಬಿಡುಗಡೆದ ಲೇಸ ಏನು ಹೇಳಿದವರ ಮಾತಿರ್ಲ ಈ ಒಂಜಿ ಲೇಸರು ಪಾಲು ಪಡೆದು ನನ್ನ ದುಂಬುಗು ಆ ಒಂಜಿ ಧ್ವನಿ ಸುರುಳಿದ ಪ್ರಚಾರ ಕಾರ್ಯಗಳು ನಿಕ್ಲು ಮಾತಿರ್ಲ ಭಾಗವಹಿಸೋಡು ಅದನ್ನೊಟ್ಟಿಗೆ ಒಂಜಿ ಸಾಹಿತ್ಯನ ಮಧ್ಯ ಚಿತ್ರ ಶ್ರೀಯುತ ವಾಸ್ತವ್ಯ ಕೋನಾಜೆ ಮೇರೆ ಸಪ್ತಸ್ವರ ಕಲಾ ಕೇಂದ್ರದ ನಿರ್ದೇಶಕರಾದ ಈ ಭಾಗದ ಮಾತ ಒಂಜಿ ಕಲೆಕ್ ಬೋಡೆನಕ್ಲಿಗೆ ಆತನ ಕಲೆ ಎಂಕ್ಲಿಗೆ ಕಲ್ಪಲೆ ಪನ್ಪುಣಂಚ ದೃಷ್ಟಿ ಬತ್ತಿನಕ್ಲಿ ಮಾತ್ರೆಗಳ ಒಂಜಿ ಸರಿಯಾದ ಸಾಹಿತ್ಯನ ಅಥವಾ ಸರಿಯಾದ ಮಾರ್ಗನ ಒದಗಿಸಿಕೊರ ಶ್ರೀಯುತ ವಾಸ್ತವ್ಯ ಕೋನಾಜೆ ಮೇರನ ನೇತೃತ್ವ ನಡಪುಣಂಚಿನ ಈ ಒಂಜಿ ಧ್ವನಿ ಸುರುಳಿ ಬಿಡುಗಡೆದ ಇನ್ನಿತ ಸಭೆಲೆಸಿದ ಗುರುಕರ್ಮನ ವಹಿಸೋರು ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಏನಂಚಿದ್ನ ಶ್ರೀಯುತ ದೇವದಾಸ್ ರೈಕುಲು ದೇವದಾಸ್ ಶೆಟ್ಟಿ ಕಲ್ಲಿಮಾರು ಗೊತ್ತು ಮೆರೆನು ವೇದಿಕೆಗೆ ಪ್ರೀತಿಪೂರ್ವಕವಾಗಿ ಎದುಕೊಂದುಲ್ಲೆ ಸೇರಿದಿರಂಚಿತ ಮಾತಿನ ನನರ ಮೋಕೆ ಎದುಕೊಂಡು ಇತ್ತೆ ದೇವರನ ಸುಗಿಪುದೊಟ್ಟಿಗೆ ಎಣಿತ ಲೇಸಿನ ಆರಂಭ ಮಲ್ಪರುಳ್ಳೇರು ದೃಶ್ಯ ವಿ ಕೋನಾಜೆ ಬೊಕ್ಕ ಮಿಶಿಕ ಎಯ್ಯಾಡಿ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ಮುಲಾರ ಸನ್ನಿಧಿಯೇ ಪರಮ ಪಾವನವು ಬೊಲ್ಮದರಸುವಾಗಿ ನೆಲೆ ನಿಂತ ದೇವಾ ಮುಲಾರ ಸನ್ನಿಧಿಯೇ ಪರಮ ಪಾವನವು ಬೊಲ್ಮದರಸುವಾಗಿ ನೆಲೆ ನಿಂತ ದೇವಾ ಭಕ್ತರ ಪಾಲಿಸುವ ಶ್ರೀ ವೈದ್ಯನಾಥ ಜಗದಲ್ಲಿ ಜಗವನ್ನು ಉದ್ಧರಿಸುವ ಶ್ರೀ ಮಂಜುನಾಥ ಭಕ್ತರ ಪಾಲಿಸುವ ಶ್ರೀ ವೈದ್ಯನಾಥ ಜಗವನ್ನು ಉದ್ಧರಿಸುವ ಶ್ರೀ ಮಂಜುನಾಥ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ಬಂಧುವು ನೀನೆ ಬಳಗವು ನೀನೆ ಶ್ರೀ ವೈದ್ಯನಾಥ ಕಾಳಿ ಭೈರವ ನಾಮದಲ್ಲಿ ಕಾಶಿಯಲ್ಲಿ ಮೆರೆವೆ ಬಂಧುವು ನೀನೆ ಬಳಗವು ನೀನೆ ಶ್ರೀ ವೈದ್ಯನಾಥ ಕಾಲಭೈರವ ನಾಮದಲ್ಲಿ ನೀ ಕಾಶಿಯಲ್ಲಿ ಮೆರೆವೆ ನಿತ್ಯವು ಭಜಿಸುವ ಭಕ್ತರ ಪೊರೆಯುವ ಶ್ರೀ ವೈದ್ಯನಾಥ ನಿತ್ಯವು ಭಜಿಸುವ ಭಕ್ತರ ಪೊರೆಯುವ ಶ್ರೀ ವೈದ್ಯನಾಥ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ನಮೋ ಸೋಮನಾಥ ನಮೋ ವೈದ್ಯನಾಥ ನಮೋ ವೈದ್ಯನಾಥ ನಮೋ ವೈದ್ಯನಾಥ ನಮೋ ವೈದ್ಯನಾಥ ಸುಗಿಪಣಿನ ಜೋಕ್ಲೆಗೆ ಸೊಲ್ಮೆ ಸಂದ ಒಂದು ಬತ್ತಿನಂಚಿನ ಮಾತ ಮಲ್ಲ ಬಿಂಡಿರಲ್ಲ ಅಂಚೆ ನಮ್ಮನ್ನು ಮಾತಿರಲ್ಲ ಮೋಕೆ ಹಿಡಿದುಕೊಂಡು ಈ ವಿಚಾರದ ಬಗ್ಗೆ ಪ್ರಸ್ತಾವನೆದ ಪಾತ್ರ ಪನ್ನೋಡು ಪಂಡದು ವಿನಂತಿ ಮಂತಂದರೆ ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರು ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಹರೇಕಳ ವೈದ್ಯನಾಥನ ಈ ಒಂಜಿ ಕ್ಷೇತ್ರಡು ನಮ್ಮ ಇನಿ ಮಾತ ಒಟ್ಟು ಸೇರಿದುಲ್ಲ ಮುಖ್ಯವಾದ ಉಳ್ಳಾಲ ತಾಲೂಕಿಗೂ ಸೇರಿನಂಚಿನ ಬೊಲ್ಮದ ಊರು ನಂಗೆ ಮಾತೆಲ್ಲ ಗೊತ್ತುಂಡು ಭಾರಿ ಒಂಜಿ ಪ್ರಾಕೃತಿಕವಾಯಿನ ಸೌಂದರ್ಯ ಎತ್ತಿನಂಚಿನ ಜಾಗೆ ಮಾತ್ರ ತಂದೆ ಮುಳ್ಳು ಮಸ್ತ್ ದೇವಸ್ಥಾನ ಮಂದಿರಗಳು ಇತ್ತಿನಂಚಿನ ಜಾಗೆ ಆತ ತಂದೆ ಬಜ್ಜೆ ಅಂತ ತಾರಾಯಿ
ಕೈ ಬುಳಪಿನಂಚಿನ ಬಾರಿ ಫಲವತ್ತಾಯಿನ ಮಣ್ಣಿತ್ತಿನ ಜಾಗೆ ಮಾತ್ರ ತಂದೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಾಮೀಪ್ಯವನ್ನು ಪಡೆಯಿನಂಚಿನ ಒಂಜಿ ಊರು ಜನ್ಮತ ಶ್ರಮಜೀವಿಲಾಯಿನ ಈ ಊರದ ಜನಕ್ಕಲು ಈ ದೈವದ ಮಿತ್ತೆ ಅತೀವವಾಯಿನ ನಂಬಿಕೆಯನ್ನು ದೀನಾಕ್ಲಿ ಈ ವೈದ್ಯನಾಥನ ಒಂಜಿ ಈ ಊರಿಗೂ ವೈದ್ಯನಾಥ ಎಂದು ಬಂಡ ಅವು ಈ ಒಂಜಿ ರಾಜನ್ ದೈವ ಮುಖ್ಯವಾದ ಇಲ್ಲಿ ಈ ಊರಿಗೆ ಒಂಜಿ ದೈವ ಅಂದ್ಬಂಡ ವೈದ್ಯನಾಥಿ ಅರಸು ಮುಂಡಿತ್ತಾಯ ದೈವ ಅಂದ್ರೆ ನಮ್ಮ ಮಾತಿರಲ್ಲ ಲೆಪ್ಪುವ ಸೋಮನಾಥನ ಹಣೆಟ್ಟು ಪುಟ್ಟನಂಚಿನ ಈ ದೈವಗೂ ಅರಸು ಮುಂಡಿತ್ತಾಯ ಅಂದ್ಬಂಡು ಒಂಜಿ ಪುದರ್ ಬತ್ತದ ಬಂಡದು ಈ ಇತಿಹಾಸ ಪನ್ಪುಂಡು ಈ ಉಲ್ಲೇಖಲ ಉಂಡು ಇಂದು ಏರು ನೇನು ನಂಬುವೆರ ನಂಬಿನಾಗೆ ಇಂಬು ಕೊರ್ಪುನಂಚಿನ ದೈವ ಮಾತ್ರ ತಂದೆ ಜನಕ್ಕಲ್ನ ಕಷ್ಟದ ಸಮಸ್ಯೆಲೇನು ತೊಂದರೆಲೇನು ಒಳಗಾದಾನಾಗ ಏರು ಐನು ಭಕ್ತಿಡು ಕೈ ಮುಗಿಪೆರ ಅಕ್ಲೇನು ಏಪಲ ರಕ್ಷಣೆ ಮಲ್ಪುನಂಚಿನ ಒಂಜಿ ದೈವ ಅಂದ್ ಬಂಡ ಅರಸು ಮುಂಡಿತಾಯ ದೈವ ಅಂಚಾದೆ ಈ ಊರದ ಜನಕ್ಲೆಗೆ ಮಾತ ಈ ದೈವದ ಪ್ರಸಾದ ಅಂದ್ ಬಂಡ ಭಾರಿ ಪವಿತ್ರವಾಯಿನ ಒಂಜಿ ಪ್ರಸಾದ ಆದುಪ್ಪುಂಡು ನೇನು ಮಾತ ಭಾರಿ ಒಂಜಿ ಭಕ್ತಿಡ್ ನಂಬಿಕೆಡ್ ಭಕ್ತಿಡ್ ಭಾರಿ ಶ್ರದ್ಧೆಡ್ ನೇನು ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಒಂಜಿ ದೈವ ವೈದ್ಯನಾಥಿ ಮುಖ್ಯವಾದ ಈ ಒಂಜಿ ಸ್ಥಳಟ್ಟು ನೇನು ಬೊಲ್ಮದ ಬಂಡಿ ಇಂದು ಬನ್ಪೇರು ಬೊಲ್ಮದ ಬಂಡಿ ಇಂದು ಬಂಡ ಈ ಜಾಗೆಡು ಮಾತ್ರ ಒಂಜಿ ಪ್ರಸಿದ್ಧವಾಯಿನ ಒಂಜಿ ಉತ್ಸವತ್ತೆ ಪಿದ ಇಲ್ಲ ಭಾರಿ ಒಂಜಿ ಪುದರಿತ್ತಿನಂಚಿನ ಒಂಜಿ ಉತ್ಸವ ಅಂದು ಪಣ್ಯರೆ ಭಾರಿ ಸಂತೋಷ ಆಪುಂಡು ಈ ಇಂಚಿತ್ತಿ ಜಾಗೆಡೆ ಇನಿ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ಧ್ವನಿ ಸುರುಳಿ ಬಿಡುಗಡೆ ಪಂಡ ಈ ಸಂಗೀತ ಮುಖ್ಯವಾದ ಎಡ್ಡೆ ಹಾಡುಗಾರನಕ್ಲೆ ಮಾತ ಬರೆತನ ಒಂಜಿನ ಒಂಜಿ ಈ ವೈದ್ಯನಾಥನ ಮಹಿಮೆ ಕ್ಷೇತ್ರದ ಮಹಿಮೆಯನ್ನು ಜನಗಳಿಗೆ ತೋಯ್ಪವನಂಚಿನ ಒಂಜಿ ಭಕ್ತಿ ಗೀತದ ಒಂಜಿ ಧ್ವನಿ ಸುರುಳಿದ ಬಿಡುಗಡೆ ಕಾರ್ಯಕ್ರಮ ಮೂಲು ನಡತೊಂದುಂಡು ಮುಖ್ಯವಾದ ನಮ್ಮ ವಾಸುದೇವ ಕೊಣಾಜೆ ಮೇರ್ನ ಒಂಜಿ ತಂಡ ನೇನು ಬಾರಿ ಒಂಜಿ ತಿಂಗಳದ್ದು ದುಂಬು ದಯಂದು ಮಂಡ ಯಾವುವೇ ಒಂಜಿ ಕ್ಷೇತ್ರ ಬೆಳಗೊಡುಂದಾಂಡ ಅವು ಕೇವಲ ಆರಾಧನೆಡು ಮಾತ್ರ ಆ ಕ್ಷೇತ್ರ ಬೆಳಗುನತ್ತೆ ಆ ಆರಾಧನೆದ ಒಟ್ಟಿಗೆ ಸಾಂಸ್ಕೃತಿಕವಾಯಿನ ಕಾರ್ಯಕ್ರಮಗಳು ಅಲ್ಲಿ ನಡ್ತೊಂದು ಪೋಡು ಈ ಧ್ವನಿ ಸುರುಳಿ ಬಿಡುಗಡೆ ಪನ್ಪುಣವು ಈ ಕಾರ್ಯಕ್ರಮ ಇತ್ತು ನಡತೊಂದಿತ್ತನಲ್ಲ ಮುಲ್ಪ ಆದ ಜವನಿರು ಮಾತ ಸೇರ್ದು ದಾನೆ ಮಲ್ತೊಂದುಳ್ಳೇರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪುಣಿಡ್ದಾದ ಈ ಉತ್ಸವ ಒಂಜಿ ಐನನೇ ಒಂಜಿ ಮೆರುಗು ಬರ್ಪುಡು ಅಂಚನೆ ಈ ಧ್ವನಿ ಸುರುಳಿ ಪನ್ಪುಣ ಈ ಒಂಜಿ ಭಕ್ತಿ ಗೀತೆ ಉಂಡತ್ತ ಈ ಭಕ್ತಿ ಗೀತೆ ಈ ಕ್ಷೇತ್ರದ ಮಹಿಮೆನು ಒಂಜಾತು ಊರಿಗೂ ಮುಖ್ಯವಾದ ನಮ್ಮ ದೇಶಗೂ ಮಾತ್ರ ವಿದೇಶಗಳ ನೇನು ಒಂಜಿ ಪ್ರಚಾರ ಮಲ್ಪುಣಂಚಿನ ಒಂಜಿ ಕಾರ್ಯ ಈ ಜಾಗೆಡಿತೆ ನಡಪೆರಡು ನನ್ನ ಮುಖ್ಯವಾದ ವಾಸುದೇವ ಕೊಣಾಜೆ ಯಾರನ್ನ ತಂಡದಕ್ಲೆ ನೆಕ್ ಒಂಜಿ ತಿಂಗಳದ್ದು ದುಂಬೆ ಭಾರಿ ಒಂಜಿ ಪ್ರಯತ್ನನು ಅಕ್ಲೆ ಮಲ್ತೊಂದು ಬತ್ತೇರೆ ಇನಿ ಐನು ಒಂಜಿ ಬಿಡುಗಡೆ ಮಲ್ಪುಣಂಚಿ ಒಂಜಿ ಲೇಸ್ಡ್ ನಮ್ಮ ಮಾತ ಸೇರ್ದುಲ್ಲ ಅಂಚಾದೆ ಇಂದುಲ ಒಂಜಿ ದೇವತಾ ಕಾರ್ಯ ಏಪಲ ಸಂಗೀತ ಸಾಹಿತ್ಯ ಕಲೆ ಅಂದು ಬಂದ್ಬಿಡವು ದೇವತಾ ಆರಾಧನೆ ಎಂದುಕೊಂಡ ಸಂಗೀತಗಳ ದೈವಗಳಾಡು ದೇವರಾಡು ಆ ದೈವಲ ಸಂಗೀತದ ಆರಾಧನೆಗೆ ಒಗ್ಗುಣಿಗೆ ಅಂಚನೆ ಈ ಒಂಜಿ ಕಲೆಲ ಅವು ನಾಟಕ ಆದಪ್ಪು ಯಕ್ಷಗಾನ ಆಯ್ತು ಇಂಚನೆ ಒಂಜಿ ಸಾಂಸ್ಕೃತಿಕ ನೃತ್ಯ ಆದಪ್ಪು ಅವೇ ಒಂಜಿ ಕಾರ್ಯಕ್ರಮಲ್ಲ ಅವು ಕ್ಷೇತ್ರದ ಬೆಳವಣಿಗೆಗೆ ಅವು ಪೂರಕವಾದ ಉಪ್ಪುಂಡು ಇಂಚಿತಿ ಒಂಜಿ ಎಡ್ಡೆ ಕೆಲಸ ಕಾರ್ಯ ಮುಲ್ಪ ನಡತೊಂದುಂಡು ಒಂದು ಎಡ್ಡೆ ಸೇವೆ ನೇತ ಈ ಒಂಜಿ ಧ್ವನಿ ಸುರುಳಿದ ಬಿಡುಗಡೆ ಮನ್ಪೆರೆ ಉಳ್ಳೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಸಚಿವರು ಡಾಕ್ಟರ್ CK ಕಿಶೋರ್ ಎಂಕ್ಲಿಗೆ ಬಾರಿ ಒಂಜಿ 10-25 ವರ್ಷದ ದುಂಬೆ ಎಂಕ್ಲನ ಒಡನಾಡಿಯಾರು ಆರ್ನ ಬಗ್ಗೆ ಎಂಕ್ಲಿಗೆ ಭಾರಿ ತಿಳಿದುಂಡು ಮುಖ್ಯವಾದ ಭಾರಿ ಶಿಸ್ತದ ಒಂಜಿ ನರಮಣಿ ದಕ್ಷ ಪ್ರಾಮಾಣಿಕ ನಮ್ಮ ಶಬ್ದಲಿನ ಮತ್ತು ಉಪಯೋಗ ಮಲ್ಪಣ ಆ ಶಬ್ದಗಳಿಗೆ ಒಂಜಾತ ಗೌರವ ಕೊಡ್ದು ಮಂಗಳೂರು ವಿಶ್ವವಿದ್ಯಾಲಯದ ಕುಲಸಚಿವರನ್ನ ಸ್ಥಾನ ಗೌರವವನ್ನು ಎಡ್ಡೆ ದೆತ್ತು ಬಾತನಾರು ನಮ್ಮ ಡಾಕ್ಟರ್ ಕಿಶೋರ್ ಆರೇನಿ ಧ್ವನಿ ಸುರುಳಿನ ಬಿಡುಗಡೆ ಮಲ್ಪೇರೆ ಆರೇಣಿ ಆನೆ ಶ್ರೀ ಕ್ಷೇತ್ರದ ಪರವಾದಿ ಆತ್ಮೀಯವಾದಿ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷೇನು ಅರೆಗೆ ಶ್ರೀಯುತ ಸುಂದರ್ ಶೆಟ್ಟಿಗಾರ್ ಅರೆಗೆ ಶಾಲ್ ಪಾಡ್ದು ಬಚ್ಚಿರಿ ಬಜ್ಜೆ ಕೊಡ್ದಾರೇನು ಸ್ವಾಗತ ಮಲ್ಪಡುವುದು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಇನ್ನಿತ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸಿನಾರೆ ಈ ಕ್ಷೇತ್ರದ ಅರಸು ಮುಂಡಿತ್ತಾಯ ದೈವಸ್ಥಾನದ ಕ್ಷೇತ್ರದ
ಆಡಳಿತ ಮುಕ್ತೇಶ್ವರರಾಯನಂಜಿನ ನಮ್ಮ ಕಲ್ಲಿಮಾರು ಗುತ್ತು ದೇವದಾಸ್ ಶೆಟ್ರಿ ಆರು ಸಭಾಧ್ಯಕ್ಷತೆಯನ್ನು ವಹಿಸೊಂದಿದ್ದಾರೆ ಆರೇನು ಯಾನು ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ ಆರೆಗೆ ನರ್ಸುಗೌಡ್ರು ಬಚ್ಚಿರ ಬಜ್ಜೆ ಕೊಡ್ದು ಆರೇನು ಸ್ವಾಗತ ಮಲ್ತಂದಿಲ್ಲ ನಮ್ಮೊಟ್ಟಿಗೆ ಇನ್ನು ವಿಶೇಷವಾದ ಮುಖ್ಯ ಅತಿಥಿಯಾದುಳ್ಳರು ಡಾಕ್ಟರ್ ನರೇಶ್ ರೈ ಅಂತ ಪಂಡದು ಆರು ವಿಷ್ಣುಮೂರ್ತಿ ದೇವಸ್ಥಾನ ಕೊರ್ಂಗಿಬೈಲು ವಿಷ್ಣುಮೂರ್ತಿ ದೇವಸ್ಥಾನದ ಕಮಿಟಿದ ಅಧ್ಯಕ್ಷರಾದುಳ್ಳರು ಟ್ರಸ್ಟ್ ಆದುಳ್ಳರು ಅತ್ತಂದೆ ಕೇಸ್ ಹೆಗ್ಡೆ ಹಾಸ್ಪಿಟಲ್ಡು ಎಡ್ಡೆ ஒரு ವೈದ್ಯ ಆದಿ ಆರು ಸೇವೆ ಮಲ್ತೊಂದುಳ್ಳರು ಐಟ್ ICU ಐನ ಮಾತ ಫುಲ್ ಚಾರ್ಜ್ ಏಳೆಡೆ ಉಂಡು ಬಂಡ ನರೇಶ್ ರೈಗ್ಲಡ ಉಂಡು ಎಡ್ಡೆ ವೈದ್ಯರಾದ ಎಡ್ಡೆ ಪುದರ್ ಪಡಿನಾರು ಆರು ಇನಿ ನಮ್ಮೊಟ್ಟಿಗೆ ಸೇರೊಂದುಳ್ಳರು ಆರೆಲ್ಲ ಯಾನು ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಳ್ಳೆ ಆರೆಗೆ ಚಂದ್ರಾಸ್ ನಾಯ್ಕರು ಇದು ಬತ್ತದು ಶಾಲು ಪಾಡ್ದು ಬಚ್ಚಿರ ಬಜ್ಜೆ ಕೊಡ್ದಾರೇನು ಸ್ವಾಗತ ಮಲ್ಪಡು ಪಣ್ಣದು ವಿನಂತಿ ಮಲ್ತೊಂದುಳ್ಳೆ ನಮ್ಮೊಟ್ಟಿಗೆ ಬೊಕ್ಕವರಿ ನಮ್ಮಾರೆ ಅರೊಂಜಿ ಮುಖ್ಯ ಅತಿಥಿಯಿಂದ ಮನೆಯರ ಅಪ್ಪುಜಿ ಆಂಡಲ ಆರೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದುಳ್ಳರು ಮಾತ್ರತದೆ ನಂಗೆ ಮಾರ್ಗದರ್ಶಕರಾದುಳ್ಳರು ನಮ್ಮ ಮಾತ ಈ ಊರುಡು ಬೇತೆ ಬೇತೆ ದಿಕ್ಕು ನಡಪುನಂಚಿನ ಮಾತ ಧಾರ್ಮಿಕ ಕಾರ್ಯಕ್ರಮಗಳು ಅವು ಸುದರ್ಶನ್ ಭಟ್ರನ ಒಂಜಿ ನೇತೃತ್ವಡು ನಡತೊಂದುಪ್ಪುಂಡು ಅಂಚಿತೆ ಒಂಜಿ ಆ ವ್ಯಕ್ತಿ ನಮ್ಮ ಮಾತೆಲ್ಲ ಆರೇನು ಬಾರಿ ಗೌರವಡು ತೋಂದುಲ್ಲ ಸುದರ್ಶನ್ ಭಟ್ರು ಇನಿ ನೇನು ದೀಪ ಪೊತ್ತದು ಶುಭ ಹಾರೈಕೆ ಮಲ್ಪೇರುಳ್ಳೇರಿ ಆರೇನು ಶ್ರೀ ಕ್ಷೇತ್ರದ ಪರವಾದಿಯಾನು ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಳ್ಳೆ ಆರೆಗೆ ಮಾಧವ ಗಟ್ಟಿ ಬತ್ತದು ಬಚ್ಚಿರ ಬಜ್ಜಿ ಕೊಡ್ದು ಆರೇನು ಸ್ವಾಗತ ಮಲ್ಪಡು ಪಣ್ಣದು ವಿನಂತಿ ಮಲ್ತಂದುಳ್ಳೆ ಮಾತ ಸಾಮಾಜಿಕ ರಾಜಕೀಯ ಒಂಜಿ ಬಿಡ್ದು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಮಾತ ಕ್ಷೇತ್ರಗಳ ಇನಿ ಪ್ರಸಾದ ರೈಕಲು ಉಳ್ಳೇರಿ ಆರ್ನ ಒಂಜಿ ನೇತೃತ್ವ ಉಂಡು ಅದನ್ನೇ ಉಳ್ಳಾಳ್ದಿ ಅಮ್ಮನ ಕ್ಷೇತ್ರ ಸಮಿತಿದ ಅಧ್ಯಕ್ಷರಾದ ಐನು ಆ ಕ್ಷೇತ್ರನು ಬಾರಿ ಎಡ್ಡೆ ರೀತಿಯಲ್ಲಿ ಬೆಳಗಾವಂದುಲ ಉಳ್ಳೇರಿ ಆರೆ ನಮ್ಮೊಟ್ಟಿಗೆ ಮಾತ ಒಂಜಿ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಉಪ್ಪುನಾರು ನೇತೃತ್ವ ಕೊರೊಂದು ಬತ್ತಿನಾರು ಪ್ರಸಾದ ರೈಕ್ಲೇನೆ ನಾನು ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಳ್ಳೆ ಸುಜಾನಂದ ಶೆಟ್ಟಿಗಾರು ಬತ್ತದು ಆರೆಗೆ ಬಚ್ಚಿರ ಬಜ್ಜೆ ಕೊಡ್ದಾರೇನು ಗೌರವಿಸೋಡು ಬಂದು ಕೇಳೊಂದುಳ್ಳೆ ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಈತ ಪೊರ್ಲು ನಡಪೊಂಡ ಐತ ಪಿರವು ಭಾರಿ ಒಂಜಿ ಕೆಲಸ ಮಲ್ತಿನಾರು ವಾಸುದೇವ ಕೊಣಾಜೆ ಮುಖ್ಯವಾದ ಸಂಗೀತ ಸಾಹಿತ್ಯ ಕಲೆಯನ್ನು ಪ್ರತಿನಿತ್ಯಲ ಆರಾಧನೆ ಮಲ್ತೊಂದು ಬತ್ತಿನಾರು ವಾಸುದೇವರ ಕೊಣಾಜೆ ಮೇರೆನೆ ಯಾನು ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಳ್ಳೆ ಭುಜಂಗ ಗಟ್ಟಿ ದಯದೀದು ಬತ್ತದು ಅರೆಗೆ ಬಚ್ಚಿರೆಗೆ ವಿಜಯ ಕೊಡ್ದು ಅರೇನು ಸ್ವಾಗತ ಮಲ್ಪಡು ಪಣ್ಣದು ಕೇಳೊಂದುಳ್ಳೆ ಅಂಜನೆ ಈ ಒಂಜಿ ಕಾರ್ಯಕ್ರಮಡು ಮಾತ ಈ ಊರ್ದ ಪರ ಊರ್ದ ಮಾತ ಭಕ್ತಾಭಿ ಮಾನಿ ಬಂಧುಲು ಮಾತ ಸೇರ್ದುಳ್ಳರೆ ನಿಕ್ಲೇನು ಮಾತರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲೇ ಮಾತ್ರ ತಂದೆ ನಮ್ಮ ಪತ್ರಿಕಾ ಮಾಧ್ಯಮದಕ್ಕೆಲ್ಲ ಮುಖ್ಯವಾದ ನಮ್ಮ ಅನ್ಸಾರ್ ಇನೋಳಿ ಬೇರೆ ಮೂಲ ಉಪಸ್ಥಿತರುಳ್ಳೇರಿ ಅನ್ಸಾರ್ ಇನೋಳಿ ಆರೇನು ಯಾನು ಶ್ರೀ ಕ್ಷೇತ್ರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲೇ ಆಯ್ತು ಒಟ್ಟಿಗೆ ಹೊಸ ಕುರಲ್ದಾರಕ್ಕೆಲ್ಲ ಉಳ್ಳೇರು ಹೊಸ ಕುರಲ್ದಾರೆಲ್ಲ ಈ ಸಂದರ್ಭಗಳು ಶ್ರೀ ಕ್ಷೇತ್ರದ ಪರವಾದ ಸ್ವಾಗತ ಮಲ್ತಂದಲ್ಲೇ ಈ ಒಂಜಿ ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ ಕೊರ್ಪುನ ನಿರೂಪಣೆ ಮಲ್ಪುನಂಚಿನ ಅರೆ ನಮ್ಮ ಶಿರ್ಲಾರ್ಲು ಆರೆಲ್ಲ ಸ್ವಾಗತ ಮಲ್ತೊಂದು ಈ ಸ್ವಾಗತ ಕಾರ್ಯಕ್ರಮ ನೀಡೇನು ಅಂತ ಒಂದೊಳ್ಳೆ ಮಾತಿರೆಗಳ ನಮಸ್ಕಾರ ಬಾರಿ ಪೊರ್ಲುಡು ನಮ್ಮನ್ನು ಮಾತಿರಲ್ಲ ಮೋಕೆಡು ಎದುಕೊಂಡು ನಂಚಿತನ ಶ್ರೀತ ರವೀಂದ್ರ ರೈ ಕಳ್ಳಿಮರು ಮೇರೆಲ್ಲ ನಾವು ಮಾತಿನ ಪರವಾದ ಮೋಕೆಡು ಎದುಕೊಂದಿಲ್ಲ ಮೇರೆಗೆ ಚಂದ್ರಶೇಖರ್ ಪುತ್ತೂರು ಮೇರೆ ಬಚ್ಚಿರ ಬಜ್ಜಿ ಕೂಡ ದಾರಿನ ಮೋಕೆಡು ಎದುಕೊಂಡು ವಿನಂತಿ ಮಲ್ತದಲ್ಲೇ ಅಂಚನೆ ಬತ್ತಿ ಬಿನ್ನೇರಲ್ಲ ಅಂಚನೆ ಇತ್ತಿನಕ್ಲು ಮಾತಿರಲ್ಲ ನನ್ನದು ದೀಪ ಅರಳಾದು ಈ ಒಂಜಿ ಲೇಸಿನ ಉದೀಪನ ಮಲ್ಪಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲೆ ಶ್ರೀಯುತ ಸುದರ್ಶನ್ ಭಟ್ ಕೊನಾಜೆ ಮೇರೆ ಅಂಚನೆ ಮಾತ ಎಂಕಲ ಅತಿಥಿನಕಲ ಕೈ ಜೋಡಿಸೋಡು ಪಂಡದು ವಿನಂತಿ ಮಲ್ತದಲ್ಲೇ ಇವಂಜಿ ಬೊಲ್ಮದ ವೈದ್ಯನಾಥನ ಸನ್ನಿಧಿಡು
ಬರೀ ಪುರುಳು ನಡಪು ನಚ್ಚಿತ ಈ ಒಂಜಿ ಲೇಸು ಧ್ವನಿ ಸುರುಳಿ ಬಹುಶಃ ರಡ್ಡನೇ ಎಗ್ಗೆ ಎಂದು ವಾಸ್ತವ ಕೊನಜ ಬೇರನ ಒಂಜನೇ ಧ್ವನಿ ಸುರುಳಿ ಮರಳಿ ಬಿಡುಗಡೆ ಆದಿತ್ತು ಬೊಲ್ಮದ ಬೊಲ್ಪುವನ್ನು ಪಂಚಿತನ ಒಂಜಿ ಧ್ವನಿ ಸುರುಳಿ ಅಂಚೆ ಒಂದು ರಡ್ಡನೇದವು ಬೊಲ್ಮದ ರಸ್ಸು ವೈದ್ಯನಾಥಿ ಮನಪುನಂಚಿತ ಈ ಧ್ವನಿ ಸುರುಳಿ ಬಹುಶಃ ಈ ಮಾತ ಲೇಸುಲ್ಲ ಪೊರ್ಲ ಕಂಟು ನಡಪೋಡುಂದ ಆಯ್ಕೆ ಮಾತೆರ ಆಶೀರ್ವಾದ ಅಂಚನೆ ಅನುಗ್ರಹ ಅಂಚನೆ ಪ್ರೋತ್ಸಾಹ ಈ ಮಾತ ನಂಗೆ ಬೋರ್ಡ್ಗೆ ಇಂಚಿನ ಒಂಜಿ ಪ್ರೋತ್ಸಾಹ ನಿಕ್ಲು ಮಾತೆಲ್ಲ ಕೊಡ್ತಾರೆ ನನ್ನ ಕೊರದು ಪುಡು ಬಂಡದು ಭಿನ್ನಯ ಮಲ್ತೊಂದು ಇತ್ತ ನಮ್ಮ ಪ್ರಧಾನ ವಿಚಾರಕ್ಕೆ ಪೋಯೊಂದುಲ್ಲ ನಮ್ಮ ಧ್ವನಿ ಸುರುಳಿ ಬಿಡುಗಡೆದ ಲೇಸು ಈ ಧ್ವನಿ ಸುರುಳಿನ ಬಿಡುಗಡೆ ಮಲ್ಪಡು ಬಂಡದು ಶ್ರೀಯುತ ಡಾಕ್ಟರ್ ಕಿಶೋರ್ ಕುಮಾರ್ ಸಿ.ಕೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾನ್ಯ ಕುಲಸಚಿವರು ಮೇರು ನಡಪಾದ ಕೂಡ ಅಂಚನೆ ಅಂಕಲ ಮಾತಿರಲ್ಲ ಅತಿಥಿನ ಕಲ್ನ ನಿಕ್ಲು ಮಾತಿರಲ್ಲ ಈ ಒಂಜಿ ಧ್ವನಿ ಸುರುಳಿದ ಬಿಡುಗಡೆ ಲೇಸಡು ಪಾಲು ಪಡೆಯುವುದು ಭಿನ್ನಯ ಮಲ್ತೊಂದುಲ್ಲ ಕುಲ್ಲು ನಕ್ಲು ಉಂತನಕ್ಕೆ ಮಾತಿರಲ್ಲ ತೂವೊಂದಿಪ್ಪಲೆ ಧ್ವನಿ ಸುರುಳಿದ ಈ ಒಂಜಿ ಬಿಡುಗಡೆ ಲೇಸು ಬಹುಶಃ ಖಾಲಿ ಬಿಡುಗಡೆ ಆಪುನತ್ತು ಮಾತಿರಲ್ಲ ಎಡ್ಡೆ ಆ ಪದ್ಯನು ಆ ಸಾಹಿತ್ಯನ ಮತ್ತು ಕೇನೋಡು ನಮ್ಮ ಸಾಹಿತ್ಯ ನಮ್ಮ ಪ್ರಚಾರ ಮಲ್ಪಡು ಪ್ರೋತ್ಸಾಹ ಮಲ್ಪಡು ಮಾಡೋದಕ್ಕೆಲ್ಲ ವಿನಂತಿ ಮಲ್ತೊಂದಿಲ್ಲ ಬೊಲ್ಮಪುರವಾಸಂ ಶಾಂತಂ ವೃಷಭವಾಹನಂ ಶಿವಾಂಶತ್ ಸಂಭೂತಂ ನಮಾಮಿ ವೈದ್ಯನಾಥ ಪಾದವಂದಿತಂ ನಮಾಮಿ ವೈದ್ಯನಾಥ ಪಾದವಂದಿತಂ ಬೊಲ್ಮದ ಮಹಾ ಅಧಿಪತಿ ವೈದ್ಯನಾಥನ ಸ್ತುತಿ ಬೊಲ್ಮದ ಮಹಾ ಅಧಿಪತಿ ವೈದ್ಯನಾಥನ ಸ್ತುತಿ ಅನುದಿನಲ ನೆನೆಪುನ ನಿನ್ನ ಭಕ್ತ ಸಾಗರ ಬರೀ ಪೊರ್ಲುದ ಒಂಜಿ ಧ್ವನಿ ಸುರುಳಿ ಇತ್ತೆ ಬಿಡುಗಡೆ ಅಂಡ್ ನಾವು ಮಾತಿರಲ್ಲ ಐನ ತುಯ್ಯ ಮಾತಿರಲ್ಲ ಖಾಲಿ ತೂಪುಡು ಮಾತ್ರ ಪದ್ಯನ ಕೇಂಡ ಆ ಸಾಹಿತ್ಯ ಈ ಒಂಜಿ ಸಾಹಿತ್ಯನ ಬರೀನಾರು ನಮ್ಮ ವಾಸ್ತವ ಕೊನಜ ಮೇರು ಐನೊಟ್ಟಿಗೆ ಸ್ವರಕೋರ್ನಕ್ಲು ನಮ್ಮ ಒಟ್ಟಿಗೊಳ್ಳಿರಿ ಚಂದ್ರಶೇಖರ ಪುತ್ತೂರು ಗಂಡಿಗೆ ತೂಯಾರು ಚಂದ್ರಶೇಖರ ಪುತ್ತೂರು ಅಂಚನೆ ಜ್ಯೋತಿ ಚಂದ್ರಶೇಖರ್ ಮಮತಾ ತುಕಾರಾಮ್ ವಾಮಂಜೂರು ರಶ್ಮಿ ಗ್ರಾಮಚಾವಡಿ ಅಂಚನೆ ಮಿಶಿಕಾ ಎಯ್ಯಾಡಿ మీకు మాతిర్లందిన ಸ್ವರ ನನಾತ ಪದ್ಯರುಲ್ಲ ಮಾತಿರ್ಲ ಕೇನೋಡು ಪ್ರೋತ್ಸಾಹ ಮಲ್ಪೋಡು ಅವಿನ ತನಿಸುರುಳಿ ತಿಕ್ಕು ಎನ್ನಿಟ್ಟಿಗೆ ಲಿಂಕ್ಲ ತಿಕ್ಕುನ ಆ ಲಿಂಕ್ನ ಬೇತೆ ಬೇತೆ ನಿಕ್ಲನ ಸಂಬಂಧಪಟ್ಟನಕ್ಲಿಗೆ ಮತ್ತು ಗ್ರೂಪ್ಲಿಗೆ ಮತ್ತು ಫಾರ್ವರ್ಡ್ ಮಲ್ಪೋಡು ಅಲ್ಲಿ ಮಾತಿರ್ಲ ಕೇನೋಡು ಪಂಡದ ನಿಕ್ಲ ವಿನಯ ಮಲ್ತೋದು ನನಾತ ಎಗ್ಗೆ ಬಹುಶಃ ಒಂದು ರೆಡ್ಡನೇ ಎಗ್ಗೆ ನನ್ನ ಮೂಜಿ 400,000 ಆವಡು ಪಂಡದು ಈ ಸಂದರ್ಭಡು ಈ ವೈದ್ಯನಾಥನ ಸನ್ನಿಧಿರು ನಮ್ಮ ನಟ್ಟೊಂದು ಇತ್ತೆ ದೀಪರಳ ಉದೀಪನೆ ಮಲ್ತಿನ ಚಿತ್ನ ಶ್ರೀಯುತ ಸುದರ್ಶನ್ ಭಟ್ ಬೇರೆ ಈ ಒಂದು ಧ್ವನಿ ಸುರುಳಿದ ಬಗ್ಗೆ ಇಪ್ಪು ನಮ್ಮ ಮಾತ ಲೇಸದ ಬಗ್ಗೆ ಶುಭ ಹಾರೈಸೋದು ವಿನಂತಿ ಮಾಡ್ತದೆ. ಮಾಗಣ ದೇವರಾಯ ಚಿತಿ ಸೋಮನಾಥ್ ದೇವರಿಗೆ ವಂದನೆ ಮಲ್ತೊಂದು ಗ್ರಾಮದ ಅಪ್ಪೆ ಉಳ್ಳಾಲ್ದಪ್ಪೆನ ಸ್ಮರಿಸ ಒಂದು ಅದೂರ್ದ ಅರಸು ಮುಂಡಿತ್ತಾಯ ಪರಿವಾರ ದೈವಳೇನು ಇನಿ ಭಾರಿ ಒಂಜಿ ಎಡ್ಡ ಕಾರ್ಯಕ್ರಮ ಯಾನು ರವೀಂದ್ರ ಮಾಸ್ಟರ್ ಪಣದಿತ್ತೆ ಉಳ್ಳಾಲ್ದಪ್ಪೆನ ಕಾರ್ಣಿಕದ ಬಗ್ಗೆ ನಮಕೊಂಜಿ ಭಕ್ತಿಗೀತೆ ನಮ್ಮೊಂಜಿ ರೆಡಿ ಮಲ್ಪೋಡು ಒಂದು ದಯಪಣ್ಣಾಗ ಒವೇ ಒಂಜಿ ಕ್ಷೇತ್ರ ಇತ್ತೆ ಹೊಸ ಹೊಸ ಕ್ಷೇತ್ರಗಳು ಮಾತಾ ಒಂದು ಹೋಗ್ಲಿಕ್ಕೆ ಬೇಕು ಪುರಾತನ ಈ ಕ್ಷೇತ್ರೊಳಗಿಂತ ಹಿನ್ನೆಲೆ ಉಂಟು ಈ ಹಿನ್ನೆಲೆ ಉಂಟು ಆಯ್ತಾ ಕಲೆ ಕಾರ್ಣಿಕ ಉಂಟು ಆಯ್ತಾ ಬಾಗ ಸುಮಾರು ವಿಷಯಲೇನು ನಮ್ಮ ಚಿಂತ ಇಂದೇನು ಈ ಭಕ್ತಿಗೀತೆ ಬತ್ತುಂಡ ಆ ಕ್ಷೇತ್ರ ಎಲ್ಲ ಬೆಳಗೊಂಡು ಅಂಚಿನ ಊರ್ದಕ್ಕಳಿಗೆ ಪರ ಊರ್ದಕ್ಕಳಿಗೆ ಆ ಕ್ಷೇತ್ರದ ಮಹಿಮೆದಾದ ಇಂಚಿನ ಜಡದಾದನ ಒಂಜಿ ಜಾತ್ರೆ ಅಪ್ಪಣೆ ಮಾತುಗಡೆಟ್ಲ ಜಾತ್ರೆ ನಮ್ಮ ಊರ್ಡುಲ್ಲ ಜಾತ್ರೆ ಅಂಚತ್ತು ನಮ್ಮ ಈ ಬೊಲ್ಮದ ವೈದ್ಯನಾಥನ ಹಿನ್ನೆಲೆ ಭಾರಿ ಭಾರಿ ಪೊರ್ಲುದ ಭಾರಿ ಇಂದೆತ್ತ ಬೊಲ್ಮದೂರ್ದ ಪೊರ್ಲುನು ತೂದು ವೈದ್ಯನಾಥೆ ಬತ್ತದು ಮಧ್ಯಾಹ್ನದ ಪೊರ್ತುದು ಮುಲಾರ ಗುತ್ತುಡು ಬಲತಗಾರದ ಹೆಬ್ಬೆರಲ್ದು ದರ್ಶನಡು ಉಂತದ ನಂಚಿದ್ನ ಒಂಜಿ ಶಕ್ತಿಗೆ ಭಾರಿ ವಿಶೇಷ ಬಾಯಿ ನಂಚಿದ್ನ ನಮ್ಮ ಒಂಜಿ ಬೋಡು ಬಂಡದ ಗುಣ ಇದ್ನ ಶಕ್ತಿ ಆಗ್ತಿ ನಮ್ಮ ಒಂಜಿ ಆರಾಧನೆಗೆ ಬೋಡು ಬಂಡದ ಕುಟುಂಬದ ನಮ್ಮ ದೈವಲೇನ ಆರಾಧನೆ ಮಲ್ತಿಲಕ್ಕಾಗ್ತಿ ಅಪಣ ಬೊಲ್ಮದ ಊರ್ದ ಪೊರ್ಲುದೂದು ಪಾವೂರ ಗುತ್ತುಡುಂತುದಿಯೇ ಅವು ಒಂಜಿ ಅಂದು ಬರ್ಪುಂಡ ಅಂಚ ಅಲ್ಪ ಒಂದು ತೂನಾಗ ಮುಲ್ಪದ ಈ ರಮಣೀಯವಾಯಿನಂಚಿದ್ನ ಈ ನಮ್ಮ ಊರುನು ತೂದಾನಾಗ ವೈದ್ಯನಾಥ ಖುಷಿಯಾದ ಬತ್ತದು ಅಪಗ ನಮ್ಮ ಊರದ ಜನಕ್ಕಳು ಅಂಜೆ ದೇವರ ಧರ್ಮ ಇತ್ತೆಲ್ಲ ನಮ್ಮ ಜನಕ್ಕಳು ಬಾರಿ ಇದ್ದೇನೆ ಒಂಜಿ ಒಗ್ಗಟ್ಟು ಪೊರ್ಲು ಒಂಜಿ ದಾದಾಂಡಲ ಒಂಜಿ ಧಾರ್ಮಿಕ ಬೇಲ ಅನ್ಪುಂಡ
ನಮ್ಮ ಊರ್ದಲಕ್ಕಂದನ ಒಂಜಿ ಮಾತನ ಮನೆ ಬೇಲೆ ತಕ್ಕಲು ವಾ ಊರ್ಡುಲ ಇಕ್ಕಂತ ಪ್ರತಿ ಒಂಜಿಲ ಈತ ನಮ್ಮ ಉಳ್ಳಲ್ಲೆಪ್ಪೆನ ಕ್ಷೇತ್ರ ಮಲ್ಪನಾಗ ಅವು ಧರ್ಮಸ್ಥಳಕ್ಕೆ ಹೋದನಾಗ ಕಾವಂದೆರಡ ಬಣ್ಣಾಗ ಬಂದಿರಿ ಏತ್ ಸಮಯದ ಅಂದಾಜು ಎಂಕುಲು ಈತ ಒಂಜು ವರ್ಷದಳೆ ಮಲ್ತದೆ ಉದ್ಘಾಟನೆ ಮಲ್ಪಡೋದು ಅಂದಾಜು ಮಲ್ತದಿಲ್ಲ ಪ್ರತಿಷ್ಠೆ ಮಲ್ಪಡೋದು ಅವು ಮಲ್ಪುಲೆ ಆಂಡ ಒಂಜು ವರ್ಷದ ಆಪುಜವು ನಿಖಲು ಒಂಜಿ 3 ವರ್ಷದ ದೇವರಡೊಂಜಿ ಪ್ರಾರ್ಥನೆ ಮಲ್ತು ಪೋಲೆ ಎಂದು ದಾಯ ಬಣ್ಣಾಗ ನಮ್ಮ ಉಳ್ಳಾಲ್ದೆಪ್ಪೆನ ಆ ಕ್ಷೇತ್ರ ಮಲ್ಪಟ್ಟು ಅವರ ಧರ್ಮಸ್ಥಳಕ್ಕೆ ಹೋದು ಬರೋಡು ಒಂದು ಬರ್ತದೆ ದಾಯ ಬಣ್ಣಾಗ ಜೈನರ್ ನಾಲ್ಕಲ್ಲ ವಂಶಡು ಅವು ಸುರುಕು ಈ ಬಲ್ಮದೂರು ಬೈದನೆ ಉಳ್ಳಾಲ್ದೆಪ್ಪೆ ಅಂಚ ಆಂಡ ದೇವ್ರ ಧರ್ಮಡು ಸುರುಕು ಶಿಲಾನ್ಯಾಸ ಅದು ಒಂತ ಸಮಯ ಒಂಚೂರು ಸಮಸ್ಯೆ ಅಂಡ ಇದು ಕೇವಲ ಆಜಿ 7 ತಿಂಗಳು ಬ್ರಹ್ಮಕಲಶ ರೆಡಿ ಆತಂಡ್ರಿ ಕಾರಣದಾದ ಬಣ್ಣಾಗ ನಮ್ಮಡ ಸಂಪತ್ತಿನ ನಮ್ಮ ಬಲ್ಮದುರ್ಡು ಆತ ಮಲ್ಲಾಕುಲಿ ಏರು ಲಜ್ಜೇರು ಮೂಲು ಬಾಕಿದ ಇತ್ತೆ ನಮ್ಮ ಇಂಚಿಪ್ಪ ಅಂಡ್ ಅರ್ಧನಾರೀಶ್ವರ ದೇವಸ್ಥಾನ ಅಂಡು ಅಲ್ತ ಉರಿಯರಿ ಪಾಡ್ದು ಒಂಜಿ ಡೊನೇಷನ್ ಅಂದು ತೂನಾಗ ಭಾರಿ ವಿಚಿತ ಲಕ್ಷ ಕಟ್ಲಿಡು ನಮ್ಮ ಊರು ಅಂಚ ಅತತ್ ಮಲ್ಲ 40 ಲಕ್ಷ 50 ಲಕ್ಷ ರೂಪಾಯಿ ಕಾಸುಪಾಡು ನಿಂಚಿನ ಅಕ್ಕುಲು ಏರ್ಲಜ್ಜಿ ಆಂಡ ಭಕ್ತಿದ ಸಂಪತ್ತಿನ ನಮ್ಮ ಊರು ಇತ್ತನಾತ್ ಜನಕ್ಕುಲು ಬೇತ ಬೋಲ್ಲ ತಿಕ್ಕಂದು ಎನ್ನಲೆ ಕೊಡು ಆ ಭಕ್ತಿ ಪೂರ್ವಕವಾದ ಒಗ್ಗಟ್ಟಡಿ ಮಲ್ಪುಣಂಚಿದ ಬೇಲೆ ಇಂದು ಪೊರ್ಲು ಇತ್ತೆಲ್ಲ ಉಂಡು ಅಪ್ಪಣ ವೈದ್ಯನಾಥಗೆ ಮುಂತ ಪೊರ್ಲು ತೂದು ವೈದ್ಯನಾಥ ಇದಕ್ಕೆ ಬರ್ತದೆ ಮುಲಾರ ಗುತ್ತುಡು ಬರ್ತದೆ ಉಲಾಯಿ ಬೊಗ್ಗೋಡು ಅಂದ ಎಂಚಪ್ಪು ನಮ್ಮ ಒಂಜೆನ್ನಿಗ ಈ ಕತೆಗಳು ಅವು ದುಂಬು ಮಾತ್ರ ಇವತ್ತು ಇತ್ತೆದಾಗ ಬಂಡಿ ಜಾತ್ರೆ ಹಾಕೊಂಡು ಕೊಂಡು ನಮ್ಮ ಮನೆ ಮದುವೆ ಬರ್ತಾ ಅಂದು ಇಂಚಿನ ಈ ಭಕ್ತಿ ಗೀತೆಯಲ್ಲಿ ನಮ್ಮ ಈ ಪುರಾತನದ ಕತೆಗಳು ಇಟ್ಟು ಬತ್ತನ ನಾಡ ಅಪ್ಪಣ ಕ್ಷೇತ್ರದ ನನ್ನ ದುಂಬು ದಾಖಲೆಗಳ ಈ ವಿಷಯ ಗೊತ್ತಾಗ್ಕೊಂಡು ತಿಳುವಳಿಕೆ ಆಗ್ಬಿಡು ಭಾರಿ ಬರಲಾಗ್ಬಿಡು ಐತ ಒಟ್ಟಿಗೆ ಈ ಸರ್ತಿ ದೇವದಾಸ್ ಶೆಟ್ರನ್ನ ಸುರೂತ ಬಂಡಿ ಜಾತ್ರೆ ನಮ್ಮ ಆರ್ರಿ ಮುಕ್ತೇಶ್ವರಿಗೆ ದೆತೊಂದು ಸುರೂತಾರನ ಪೈಚಿಲ್ನೇಮ 2 ವರ್ಷದ ಮರಕಲೋಡು ನೇಮ ಅಂತೇರಿ 2 ವರ್ಷದ ನಮ್ಮ ಕೊರೋನಾ ಬತ್ತಿನದಾರ ನಂಗೆ ಬಂಡಿ ಜಾತ್ರೆ ಮಲ್ಪೇರಾಜಿ ಭಾರಿ ಬೇಜಾರಡಿತ್ತೇರಾರು ನಮ್ಮ ಜಾತ್ರೆ ಆಯ್ತು ಆಂಡ ಈ ಸರ್ತಿ ಆರ್ನ ಮುಕ್ತೇಶ್ವರಿ ಕೆಡಿ ಸುರೂತ ಜಾತ್ರೆ ಅವನುಂಡು ಆ ಸುರೂತ ಜಾತ್ರೆದ ಹೊರತರೆ ಈ ಭಕ್ತಿ ಗೀತೆಲ್ಲ ಧ್ವನಿ ಸುರುಳಿ ಬಿಡುಗಡೆ ಶುಭ ಲಕ್ಷಣ ಅಂತ ನೋಡು ಶುಭ ಲಕ್ಷಣ ಅಂತ ನಮ್ಮೈತೆ ಹಿಂದೆತ್ತ ಜೀರ್ಣೋದ್ಧಾರ ಜಪ್ಪರಿಲ್ಲ ಜೀರ್ಣೋದ್ಧಾರ ಜಪ್ಪನ ಅಲಕ್ಕವರ ಪೂರ ತೆತ್ತದು ನಮ್ಮ ಮಲ್ಪಡಾಪುಂಡು ಕೆಲವು ಲಕ್ಷ ರೂಪಾಯಿ ಬಿಡಾಪುಂಡು ಅವು ಎನ್ನ ಲೆಕ್ಕಡು ತೋಜುಂಡು ದೈವಲ್ನ ಬೆರಿಸಾಯಂಡು ಓಲ ಜಪ್ಪನಾಗ ನಮ್ಮ ಕಾಸಿತ್ತದ ಜತ್ತದ ವಾಬಿಯಲ್ಲೆಲ್ಲ ಮೂಲ ಊರುಡು ಆಂಡ ನಮ್ಮ ಮಲ್ಲ ಸಂಪತ್ತು ಬಣ್ಣ ಈ ಜವನ್ಯರ್ನ ಜನಕಲ್ನ ಈ ಭಕ್ತಿದ ಪ್ರೀತಿದ ಒಂಜಿ ಸಂಪತ್ತು ಬಾರಿ ಮಲ್ಲ ಇತ್ತನೇದವರ ನಂಗೆ ದಾಲ ತೊಂದರೆ ಬರಂದು ಇನಿ ಎಂಚ ಈ ಶುಭ ಮುಹೂರ್ತಡು ಒಂಜಿ ವೇದಿಕೆ ಇನಿ ಆಂಡ ಒಂದು ಸುರೂತ ವೇದಿಕೆ ಎನ್ನರ ಹೆಂಗೊತ್ತಿದ್ದೇನೆ ಡಿಜ್ಜಿ ಧ್ವಜಾರೋಹಣ ಆಪಣತನ ಕೊಡಿಯೇರೋಣ ತಾನಿ ಒಂಜಿ ಕಾರ್ಯಕ್ರಮ ಆತನ ಒಂದು ಸುರುಕು ಸಭಾ ಕಾರ್ಯಕ್ರಮ ಬೇತೆ ಆತನ ಪಿದಾಡ ಆಂಡ ಅಂಗಣದಲ್ಲ ಆತನ ಒಂದು ಸುರು ಬರ್ಪಿ ವರ್ಷದ ಈ ಧ್ವಜಾರೋಹಣ ಆಪಣಂಚಿದ ಪೊರ್ತುಡು ನಂಗೆ ಜೀರ್ಣೋದ್ಧಾರ ಆದ ಪೊಸತ್ತು ಗರ್ಭಗುಡಿ ಪೊಸತ್ತು ಗೋಪುರ ಪುರಾದ ವಿಜೃಂಭಣೆಡಿ ಜಾತ್ರಾ ಪಿಲಕ ಆ ಗ್ರಾಮ ದೇವರು ಗ್ರಾಮ ದೈವಳು ಅಂಚನ ವೈದ್ಯನಾಥನ ಪರಿಪೂರ್ಣ ಪಡುವಂಥದ್ದು ನಂಕ ಆ ತೂಪುಣ ಯೋಗ ಭಾಗ್ಯ ಬಿಡು ನಂಗೆ ಒಂಜಿ ಕ್ಷೇತ್ರ ಬೆಳಗ್ಗೆರಗಿ ಮಲ್ಲ ಸಂಗತಿ ಅತ್ತ ಕಾಸಿತ್ತನ ನನ್ನ ಇಲ್ಲಿ ಕಟ್ಟಲಿ ಪೂರ ಅಟ್ಟಲಿ ಆಡ ಒಂಜಿ ಕ್ಷೇತ್ರ ಮಲ್ಪುಣ ಒಂಜಿ ಬಣ್ಪುಣ ಅವು ಒಂಜಿ ಆತು ಸುಲಭದ ಬೇಲತ್ತು ನಂಗೆ ಯೋಗ ಬೋಡು ಭಾಗ್ಯ ಬೋಡು ಆ ವಿಜೃಂಭಣೆ ಆಪಣಂಚ ನಮ್ಮ ಅರಸು ವೈದ್ಯನಾಥಿ ವಿಜೃಂಭಣೆಡಿ ಅಂತರ ಮಾಡಿದ ಗರ್ಭಗುಡಿಟ ಕುಲ್ಲುದು ಬ್ರಹ್ಮಕಲಶನ ತೂಪುಣ ಯೋಗ ಭಾಗ್ಯ ಮಾತೆರೆಗಳ ಒದಗಿಸದ ಕೊರಡಪಂಡ ದೇವರ ಪ್ರಾರ್ಥನೆ ಅಂತಂದು ಎನ್ನ ರಡ್ಡ ಪಾತ್ರೆ ಅಂತ ಇತಿಹಾಸಲೇನು ನನ್ನ ದುಂಬುಗು ನಡಪುನ ಕಾರ್ಯಕ್ರಮದ ಬಗ್ಗೆ ಎಲ್ಲ ಬರೀ ಪೊರುಡು ಬನ್ನಂಚಿನ ಸುದರ್ಶನ ಭಟ್ರು ಮೇರೆಗೆ ಸೊಲ್ಮೆಸಂದ ಒಂದು ವಿಶ್ವವಿದ್ಯಾನಿಲಯದ ಮಾನ್ಯ ಕುಲಸಚಿವರು ಬಹುಶಃ ಆರ್ನ ಊರುಡು ಮಾತ್ರ ಹತ್ತು ಈ ದೇಶದ ಹತ್ತು ಪಿದೈ ದೇಶದಾಗ ಒಳ್ಳೆಯರು ಆರ್ನ ಒಂಜಿ ಧ್ವನಿ ಸುರುಳಿ ಯಾರು ಬಿಡುಗಡೆ ಮಲ್ತೇರು ಬಂಡೇರ್ನ ಆರ್ನ ಒಂಜಿ ಸ್ಟೇಟಸ್ದ ಒಂಜಿ ಧ್ವನಿ ಸುರುಳಿದ ಒಂಜಿ ಕ್ಲಿಪ್ಪಿಂಗ್ ಮಾಡಿರ್ದಂಡ ಬಹುಶಃ ಅಂತಾರಾಷ್ಟ್ರೀಯ ಮಟ್ಟಗಳ ಮುಟ್ಟುನಂಚಿತ್ತಿನ ಒಂಜಿ ವಿಶೇಷತೆ ಒಂಜಿ ವ್ಯಕ್ತಿ ನಮ್ಮ ಈ ಧ್ವನಿ ಸುರುಳಿ ಬಿಡುಗಡೆ ಮಲ್ತೇರು ಸರ್ ಈ ರೀತಿ ರಡ್ಡು ಪಾತ್ರೆ ಹಿಡಿದು ಭಿನ್ನ ಮಲ್ತು ಎಲ್ಲರಿಗೂ ನಮಸ್ಕಾರ. ಈ ಬಲ್ಮದರಸು ವೈದ್ಯನಾಥ ಈ ಒಂದು ಧ್ವನಿ ಸುರುಳಿಯನ್ನು ಇಂದು ಬಿಡುಗಡೆಗೊಳಿಸುವ ಈ ಒಂದು ಸುಸಂದರ್ಭದಲ್ಲಿ ವೇದಿಕೆಯ ಮೇಲೆ ಆಸೀನರಾಗಿರುವ ಎಲ್ಲ ಹಿರಿಯರೇ ಹಾಗೆ ಊರಿನ ಎಲ್ಲ ಬಂಧುಗಳೇ ಮಾಧ್ಯಮ ಮಿತ್ರರೇ, ಈ ಒಂದು ಧ್ವನಿ ಸುರುಳಿಯನ್ನು ನಮ್ಮ ಊರಿಗೆ ಮಾತ್ರ ಅಲ್ಲ, ನಮ್ಮ ದೇಶಕ್ಕೆ, ನಮ್ಮ ರಾಷ್ಟ್ರಕ್ಕೆ ಕೊಡುಗೆಯಾಗಿ ನೀಡಿದಂಥ
ಶ್ರೀಯುತ ವಾಸುದೇವ ತಂಡದವರಿಗೆ ನಾನು ಪ್ರಥಮವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ ಬಯಸ್ತಾ ಇದ್ದೇನೆ. ನಾವೆಲ್ಲರೂ ಇಂದು ಜಾತ್ರೆಗಾಗಿ ಈ ಒಂದು ಸುಸಂದರ್ಭದಲ್ಲಿದ್ದೇವೆ. ಈ ಜಾತ್ರೆಗಾಗಿ ಊರಿನವರು, ಪರ ಊರಿನಿಂದ, ದೇಶದ ವಿವಿಧ ಭಾಗಗಳಿಂದ ಬಂದು ಈ ಒಂದು ಜಾತ್ರೆಯಲ್ಲಿ ಎಲ್ಲರೂ ಭಾಗವಹಿಸ್ತಾ ಇದ್ದಾರೆ. ಎಲ್ಲರಿಗೂ ಒಂದು ಕಡೆ ಸೇರಲಿಕ್ಕೆ ಅವಕಾಶ ಆಗಿದೆ. ಮನೆ ಮಂದಿಗೆಲ್ಲ ಸಂತೋಷವನ್ನು ಹಂಚಿಕೊಳ್ಳುವ ಒಂದು ಸುಸಂದರ್ಭ. ಈ ಒಂದು ಸುಸಂದರ್ಭದಲ್ಲಿ ಧ್ವನಿ ಸುರುಳಿಯನ್ನು ಬಿಡುಗಡೆ ಮಾಡಿ ವೈದ್ಯನಾಥ ದೇವರ ಒಂದು ಕಾಣಿಕವನ್ನು ಇಡೀ ದೇಶಕ್ಕೆ ತಲುಪಿಸುವ ಒಂದು ಪುಣ್ಯದ ಕಾರ್ಯ ಶ್ರೀಯುತ ವಾಸುದೇವ್ ಅವರಿಂದ ನಡೆದಿದೆ. ಶ್ರೀಯುತ ವಾಸುದೇವರ ಬಗ್ಗೆ ನಾನು ಈ ಸಂದರ್ಭದಲ್ಲಿ ಒಂದೆರಡು ಮಾತುಗಳನ್ನು ಹೇಳಬೇಕು. ಯಾಕೆಂದರೆ ವಾಸುದೇವ್ ಅವರು ಈ ಊರಿಗೆ ಮಾತ್ರ ಅಲ್ಲ, ಪರ ಊರಿನ ಮಕ್ಕಳಿಗಾಗ್ಬೋದು, ಹಿರಿಯರಿಗಾಗ್ಬೋದು, ಅಥವಾ ದೇಶದ ವಿವಿಧ ಭಾಗಗಳ ಜನರಿಗೆ ಒಂದು ಸಂಗೀತದ ಮಾಧುರ್ಯವನ್ನು ಉಣಿಸಿದವರು ಶ್ರೀಯುತ ವಾಸುದೇವರವರು. ವಾಸುದೇವರಿಂದ ಭಾಳಷ್ಟು ಮಕ್ಕಳು ತರಬೇತಿಗೊಂಡಿದ್ದಾರೆ. ಅವರ ಮುಖಾಂತರ ಭಾಳಷ್ಟು ಸಂಗೀತಗಾರರು ನಮ್ಮ ದೇಶಕ್ಕೆ ಕೊಡುಗೆಯಾಗಿ ನೀಡಿದವರು ಅವರು. ಈ ಒಂದು ಸಂದರ್ಭದಲ್ಲಿ ಈ ಒಂದು ಧ್ವನಿ ಸುರುಳಿಗೆ ಧ್ವನಿಯನ್ನು ನೀಡಿದವರನ್ನು ಕೂಡ ನಾವು ಈ ಸಂದರ್ಭದಲ್ಲಿ ಗುರುತಿಸಬೇಕಾಗಿದೆ. ಅವರು ಇಲ್ಲಿದ್ದರೆ ದಯವಿಟ್ಟು ಒಂದು ಸಲ ಎದ್ದು ನಿಂತರೆ ತಮಗೆ ಎಲ್ಲ ಇಲ್ಲಿ ಭಾಗವಹಿಸಿದವರಿಗೆ ಅವರ ಪರಿಚಯ ಆಗ್ತದೆ ಮತ್ತು ತಾವು ನೀಡಿದ ಕೊಡುಗೆ ಬಹಳ ಅಮೂಲ್ಯವಾದುದು. ಎಲ್ಲರೂ ಜೋರಾಗಿ ಕೈ ಚಪ್ಪಾಳೆಯನ್ನು ತಟ್ಟಿ ಅವರನ್ನು ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಶ್ರೀಯುತ ವಾಸುದೇವ ಗಟ್ಟಿಯವರು ನಮ್ಮ ಜೊತೆಯಲ್ಲೇ ಇದ್ದಾರೆ. ನಾನು ಈಗಾಗಲೇ ಹೇಳಿದಾಗೆ ಭಾಳಷ್ಟು ಜನರಿಗೆ ಸಂಗೀತದ ಒಂದು ರುಚಿಯನ್ನು ತೋರಿಸಿದವರು. ಈ ಊರಿನ ಭಾಳಷ್ಟು ಸಂಸ್ಥೆಗಳಲ್ಲಿ, ಭಾಳಷ್ಟು ಕಾರ್ಯಕ್ರಮಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಭಾಳಷ್ಟು ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಈ ಊರಿನವರಿಗೆ ಮಾತ್ರ ಅಲ್ಲ, ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಭಾಳಷ್ಟು ಸಂಸ್ಥೆಗಳಿಗೆ ಅವರು ಸಹಾಯ ಮಾಡಿದವರು. ಅವರಿಗೂ ಈ ಸಂದರ್ಭದಲ್ಲಿ ನಾನು ಎಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ ಬಯಸ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಜಾತ್ರೆಯ ಸುಸಂದರ್ಭದಲ್ಲಿ ಎಲ್ಲರೂ ಸಂತೋಷದಿಂದ ಈ ಒಂದು ಕಾರ್ಯಕ್ರಮವನ್ನು ಆನಂದಿಸಿ ಜಾತ್ರೆಯಲ್ಲಿ ಎಲ್ಲರೂ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಸಂತೋಷವನ್ನು ಪಡ್ಕೊಳ್ಬೇಕು ಅಂತ ನಾನು ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಹಾರೈಸ್ತಾ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧ್ವನಿ ಸುರುಳಿ ಬಿಡುಗಡೆ ಮಲ್ತದ ಬಾರಿ ಪೊರ್ಲುಡಕ್ಕೆ ಶುಭ ಹಾರೈಸೇನ. ಕಿಶೋರ್ ಕುಮಾರ್ ಸರ್ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಶ್ರೀಯುತ ನರೇಶ್ ರೈ ವಿಷ್ಣುಮೂರ್ತಿ ದೇವಸ್ಥಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದಿಪುಣ ಚಿತ್ರ ಶ್ರೀಯುತ ನರೇಶ್ ರೈ ಮೇರೆ ರಡ್ಡು ಪಾತ್ರ ಭಿನ್ನ ಮಾತ್ರ ಮಾಗಣಿಡು ನೆಲೆಯನಂಚಿತ್ತಿನ ಶ್ರೀ ಸೋಮನಾಥ ದೇವರ ನೆನೆತೊಂದು ಅಪ್ಪೆ ಉಳ್ಳಾಲ್ತಿ ವಿಶೇಷವಾದ ಈ ಮಣ್ಣಡ ನೆಲೆಯನಂಚಿತ್ತಿನ ಶ್ರೀ ವೈದ್ಯನಾಥಿ ಈ ಮಣ್ಣಗ್ಲ ಎಂಕಲ ಅವಿರತವಾಯಿನಂಚಿನ ಒಂಜಿ ಸಂಬಂಧ. ಈ ಬೊಲ್ಮದ ಮಣ್ಣು ಸುಮಾರು 1979 85 ಮುಟ್ಟ ಎನ್ನ ದೊಡ್ಡ ದುವೆ ಬರುವಾಡಿತ್ತೇರು ಮಾಗಂದಟ್ಟಿತ್ತನಕಲು ಪಾಲಾನಾಗ ಬತ್ತದ ಬರುವಾಡಿತ್ತೇರು. ಆ ಸಂದರ್ಭಡು ಕೊಣಾಜಿ ಹಿಡ್ದು ನಡತದು, ಬಸ್ ಹಿಡ್ದು ನಡತೊಂದು ಭಾಗ ಹಿಡ್ದು ನಡತೊಂದು ಪೋಂತನೆ 1 ಗಂಟೆದ ಸಾಧ್ಯ ಕೊಂಚ ಅಣ್ಣೆ ನಮ್ಮ ಕಲ್ಲಿಮಾರ್ದ ಇಲ್ಲಿಡ್ದು ಪಕ್ಕ ಒಂಜಿ ಅರ್ಧ ಗಂಟೆದ ಅಣ್ಣೆ. ಮಸ್ತ್ ವ್ಯತ್ಯಾಸ ಆತಂಡಿತ್ತೆ. ಸುಮಾರು 35 ವರ್ಷದ ಬೊಕ್ಕ ನಾನು ಬರ್ಕೊಂಡು ಬೈದೆ ಈ ಭಾಗಕ್ಕೆ. ಎನ್ನ ಮಾಮನೊಂಜಿ ಅಕಾಲಿಕ ಮರಣ ಗೊತ್ತು ಪೋನಿಕ್ಲಿ ತಿಮ್ಮಪ್ಪರೈಂದು ಬಂಡದು ಬೋಚಣ್ಣೆನ್ ಐದು ಬೊಕ್ಕ ದೊಡ್ಡ ಮಾನಸಿಕವಾದ ಭಾರಿ ತಗ್ಗೀರು ಅಂಚ ಅದು ಎಂಕಲ್ ಬೊಕ್ಕ ಎಂಕಲ್ನ ತರವಾಡದ ಇಲ್ಲ ದೆಪ್ಪುಣಿಗೆ ಪೋಯ. ಇನಿ ಈ ಒಂಜಿ ಮಣ್ಣಿಗೆ ಬರ್ರೆ ಮೇನ್ ಕಾರಣ ಪ್ರಸಾದ ಎಲ್ಲ ನಾವು ಪಚ್ಚವಂಡಿ ದೈವಂಡಾರ್ನ ಪಪ್ಪಲ ನಮ್ಮ ದಿಪ್ಪುಣಿಗೆ ಸಂಬಂಧಪಟ್ಟನಾರಿ ಮೂಲು ದೊಡ್ಡ ಬರುವಾಡು ಉಪ್ಪುನ ಲಂಚನೆ ಆರ್ನ ಪಪ್ಪ ಮೂಲು ಕೋರ್ದಟ್ಟಂಡು ಒಂಜಿ ಕೋರಿ ಇವತ್ತೊಂದು ಬರ್ಪುಣಿ ಮುರಾನಿ ಅಲ್ಪದಿತ್ತೆ. ಈ ಒಂಜಿ 25 ವರ್ಷದಿಂಚ ವೈದ್ಯಕೀಯ ವೃತ್ತಿ ಮಂತೊಂದುಲ್ಲ ಐಟಲ ತೀವ್ರ ನಿಗಾ ಘಟಕಡು ಮನ್ಪುನಂಚಿತ್ತನ ಕೆಲಸ ಕಂಡವಟ್ಟೆ ಒತ್ತಡ ಒಪ್ಪುಂಡು. ಇಂಚಿನ ಈ ಒತ್ತಡದ ಪರಿಸ್ಥಿತಿ ಎಂಚ ಪಂಡ ಜೀವನ್ಮರಣಡು ಉಪ್ಪುನಂಚಿತ್ತನ ರೋಗಿಲ್ ICUದ ಪಿದಾಯಿ ಅಕಲ್ನ
ಆ ಒಂಜಿ ಇಲ್ಲದಕ್ಕಲು ಮಸ್ತ್ ತವಕಾಡು ಉಪ್ಪುನಕ್ಲು ರಡ್ಡು ಉಲೈ ಪೊಂಡದ್ ರೋಗಿನಕಲ್ನ ಟೆನ್ಷನ್ ಪಿದೈ ಬನ್ನಾಗ ಇಲ್ಲದಕ್ಕಲು ಇಂಚಿನ ಒಂಜಿ ಸಂದರ್ಭಡ್ ಎಂಗೊಂಜಿ ಮಾನಸಿಕವಾದ ಎಂಗೊಂಜಿ ಭಾರಿ ಒಂಜಿ ನೆಮ್ಮದಿ ಕೊರ್ಪುನಿಂದ ಬಂಡ ಈ ಕ್ಷೇತ್ರಲು ಐಕ್ ಅನುಗುಣವಾದದನ್ನ ಒಂಜಿ ಅರಸು ಉಳ್ಳೈ ನಮ್ಮ ಅರ್ನ ಅಮ್ಮೇರ್ನ ಎರ್ಮೆಜಾಲಗೆ ಸಂಬಂಧಪಟ್ಟ ನಂಚಿತನ ಕ್ಷೇತ್ರ ಐತಲ್ಲ ಮ್ಯಾನೇಜಿಂಗ್ ಟ್ರಸ್ಟಿ ದೇವಸ್ಥಾನ ನಮ್ಮ ಕೊರಂಗಿವೇಲು ವಿಷ್ಣುಮೂರ್ತಿ ದೇವಸ್ಥಾನ ಇದ್ರ ಬಗ್ಗೆ ನಮ್ಮ ಮಾಮನ ಪ್ರಕಾಶ್ ಐಕ್ಲ ಅಕಾಲಿಕ ಮರಣ ಅಂಟು ಐದು ಬಕ್ಕ ರಡ್ಡೆದಲ್ಲ ಜವಾಬ್ದಾರಿ ಎಂಕ್ ಬೈದಂಡು ಐಕೆ ಅನುಗುಣವಾದದನ್ನ ಏನಿಲ್ಲ ಈ ಒಂಜಿ ಪ್ರಸಾದಣ್ಣಿ ಲೆಪಡದು ಈ ವೈದ್ಯನಾಥೇಂದು ಪಂಡ ದೇವರು ವೈದ್ಯನಕ್ಲಿಗೆ ಸಂಬಂಧಪಟ್ಟನಂದು ಪನ್ಪೇರು ಎಂಕ್ ಮಸ್ತ್ ಐತ ಪರಂಪರೆ ಗೊತ್ತಿಜ್ಜಿ ಇನ್ನಿತ ಈ ದಿನಟು ಒಂಜಿ ಪಾತೆರೆ ಯಾನು ಪನೋಡು ಯಾನು ಪಂಡ್ರೆ ಬಲ್ಲಿಂದ ನಿಂತೋತೆ ನಾನು ಮಸ್ತ್ ಜನ ಪಂಡೀರ ಈ ನೀರು ಪನೋಡು ಡಾಕ್ಟ್ರೆ ಪೋಯಿನವಲು ಒಂದು ಭಾರಿ ಜನ ಪುಣ್ಜೋಕ್ಲು ಎಂತೂ ಒಂದುಲ್ಲ ಮಸ್ತ್ ಜನ ಪುಣ್ಣು ಜೋಕುಲು ಈ ಅಪ್ಪಮ್ಮನ ಈ ಒಂಜಿ ಕಲ್ಚರ್ ನಿಕಲ್ನ ಒಂಜಿ ದಯಾನ ಈ ಪಾತೆರ ಪಂಡೆ ಪಂಡ ನಿಕಲು ಈ ಅಪ್ಪೆಲ್ಲು ಈ ನಿಕಲು ಜೋಕ್ಲಿಗೆ ನಮ್ಮ ಒಂಜಿ ಪರಂಪರೆ ನಮ್ಮ ಈ ಒಂಜಿ ವಿದ್ಯೆಯನ್ನು ನಿಕಲು ಕಲ್ಪೋಡು ದಯಂಡ ರಡ್ಡರೆ ವರ್ಷಕ್ಕೆ ಭಾರಿ ಎಂಕ್ ಎನ್ನ ಮನಸ್ಸಿಗೆ ಒಂಜಿ ಭಾರಿ ಬೇಜಾರಾಯಿನ ಸಂಗತಿ ಗಟ್ಟಡು ಮತ್ತು ಅವಂತುಂಡು ಈ ಒಂಜಿ ಲವ್ ಫೇಲಿಯರ್ ಮತ್ತು ಆನಾಗ ಬತ್ತದು ಆ್ಯಸಿಡ್ ದಕ್ಕುನ ದುವಾಪುನ ಒಂಜಿ ಕತ್ತಿಬಾಡ್ನ ಪೂರ ಸುಮಾರು ರಡ್ಡರೆ ವರ್ಷಕ್ಕೆ ತುಂಬ ದೆರ್ಲಗಟ್ಟೆಡು ಒಂಜಿ ಘಟನೆ ಅಂಡಿ ಎಂಕಲ್ನ ಆಸ್ಪತ್ರೆದ ಕೈತಲ್ ತರೆಡ್ದು ಕಾರು ಮುಟ್ಟ 35 ಕಡಿಟ್ಟು ಆಯ್ ಕೂತದಿ ಆ ಹುಡುಗಿ ಆ ಪೊಣ್ಣು ಜೀವನ್ ಮರಣಡು ರಡ್ಡರೆ ತಿಂಗೋಲು ಐಸಿಯುಡು ಎನ್ನ ಬಾಲ್ಯದ ಲೆಕ್ಕ ಏನ ತೂಯೆ ಆ ಬಾಲ್ಯ ಮಿತ್ತ ಬೂರ್ದನಿಂದ ಅಂಡ ನಮ್ಮ ಮಣ್ಣಡು ನಮ್ಮೊಂದು ಬೈದ ನಂಚಿತನ ಆ ದೈವಲು ಒಂದು ಪಂಡದು ಏನು ಏಪೋಗ್ಲ ಯಾನೈನ ಪನ್ಪೇನ್ ಅಂಚಿನ ಒಂಜಿ ಪುಣ್ಯವಾಯಿನ ಮಣ್ಣು ಇನಿಕ್ಕಲ ಎಂಕಿ ನೆನೆಪುನಾಗ ಹಿಂಗೆ ಎನ್ನ ರೋಮ ಕುತ್ತ ಒಂದುಂಡು ಅಂಡ ದಯ ಅಂಚಿನ ಒಂಜಿ ಘಟನೆ ಆಂಡು ಪಂಡದು ನಿಕ್ಕಲು ಐನೊಂಜಿ ಒಂಜಿ ಅವಲೋಕನ ಮಂತನಿಂದ ಅಂಡ ದೈವ ದೇವರನ್ನ ಮಿತ್ತು ನಂಬಿಕೆ ಕಮ್ಮಿ ಆನಾಗ ಇಂಚಿನ ಮಾತ ನರಮನಿಯಾಗ ಆ ಒಂಜಿ ಬುದ್ಧಿ ಬರ್ಪುನಿ ನಾನು ಒಂಜಿ ತೆರಿಯೋನ್ನ ಮಟ್ಟಿಗೆ ಎಂಕ್ ತೆರಿದು ಬೈದಂಡು ಸೇರ್ದನ ಮಾತ ಅಪ್ಪೆಮ್ಮೆಲ್ಲ ಪನ್ಪುನಿ ಜೋಕ್ಲಿಗೆ ಎಡ್ಡೆ ಬುದ್ಧಿನ ಕಲ್ಪರೆ ನಮ್ಮ ದೈವ ದೇವರನ ಬಗ್ಗೆ ವಿಶ್ವಾಸನ ಒಂಜಿ ಮೂಡುಲೆಕ ಮನ್ಪಲೆ ಎಡ್ಡೆ ಒಂಜಿ ಎಜುಕೇಷನ್ ಕೊರ್ಲಿ ಮೊಬೈಲ್ ಒಂದು ಮಾತ ಬೋರ್ಡು ಅಂಡ್ ಏತ ಅಗತ್ಯ ಉಂಡ ಆತೆ ಬೋರ್ಡ್ ಹತ್ತಂದು ಹಿಡಿದು ವಿಪರೀತವಾದ ಖಂಡಿತ ಒಂಜಿ ಮನ್ಪೆರೆ ಪೋಡ್ಚಿ ಆ ಕೇರಿಗೆ ನಂಗೆ ಒಪ್ಪು ನಂದು ಪಂಡ ಈ ನಮ್ಮ ದೈವ ದೇವೇರಿ ನಂಗೆ ರಕ್ಷಣೆ ಕೊರ್ಪುಂಡು ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ ನಾನು ಒಂಜಿ ಕೆಲಸ ನಂಗೆ ನಿಕ್ಲೇನು ಮಾತ್ರ ಎಂಕಲ ಏನು ಪನ್ಪು ನಿಂಜಿ ಜವಾಬ್ದಾರಿ ಉಂಡು ಈ ನೆತ್ತ ಒಂಜಿ ನವೀಕರಣ ಆವಡು ಇದೆಲ್ಲ ಮಲ್ಲ ವೈಭವಡದಲ್ಲ ಆವಡು ಒಂದು ಇಜ್ಜಿ ಏತ ಅಗತ್ಯ ಉಂಡ ಐತ ಆ ಒಂಜಿ ಸುತ್ತ ಪೌಳಿ ಐತ ಒಂಜಿ ಆ ಅರಸ ಆ ವೈದ್ಯನಾಥನ ಒಂಜಿ ನಮ್ಮ ಕೊರ್ಪುನಂಚಿತ್ತನ ಸೇವೆ ಏನಡ್ದು ಆಪುನಂಚಿತ್ತನ ಸಹ ಖಂಡಿತ ಎಂಕಲ್ನ ಇಲ್ಲದಕ್ಕಲ್ಲ ಎಂಕಲು ಮನ್ಪ ಮಾತೆರೆಗ್ಲ ಎಡ್ಡ ಅವಾರ್ಡ್ ವಿಶೇಷವಾದ ಇನ್ನಿತ ಈ ಧ್ವನಿ ಸುರುಳಿಗೆ ಆ ಒಂಜಿ ನಿರ್ದೇಶನವಂತನಕ್ಲು ಐಕ್ ಅಕ್ಲು ಪದ ಪಂಡನಕ್ಲಿಗೆ ಮಾತೆರೆಗ್ಲ ಆ ಸತ್ಯಲು ಎಡ್ಡ ಮನ್ಪಾಡು ಇಡೀ ಗ್ರಾಮದಕ್ಲಿ ಗ್ರಾಮ ರಾಜ್ಯೋಗು ಮಾತೆರೆಗ್ಲ ಆ ಸತ್ಯಲು ಆಯುರಾರೋಗ್ಯ ಐಶ್ವರ್ಯ ಸುಖಶಾಂತಿ ನೆಮ್ಮದಿನ ಕೊರ್ದು ಕಾತದ ರಕ್ಷಣೆ ಮನ್ಪದಂದು ಪಂಡದು ಯಾನೆನ್ನ ರಡ್ಡ ಪಾತೆರನ್ನು ಮುಗಿಪ್ಪು ಬರೀ ಪುರ್ಲುಡು ಶುಭ ಹಾರೈಕೆ ಮಲ್ತನಿಂಚ ನಾನು ಡಾಕ್ಟರ್ ನರೇಶ್ ರೈ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಇವ್ನಿ ಪುರ್ಲಕಂಠದ ಧ್ವನಿ ಸುರುಳಿ ಬಿಡುಗಡೆ ಮಲ್ಪುಡ್ದ ನಾಯ್ಕ ಒಡೆಯನ ವ್ಯವಸ್ಥೆ ಮಲ್ತೊಂದು ಸರಿಯಾದ ಮಾರ್ಗದರ್ಶನ ಕೊಡ್ದು ವ್ಯವಸ್ಥೆ ಮಲ್ತಿನಾರು ಶ್ರೀಯುತ ಪ್ರಸಾದ್ ರೈ ಕಳ್ಳಿಮಾರ್ ನೆರೆದಿತ್ತೆ ಶುಭ ಹಾರೈಕೆ ವಾಸುದೇವರು ನಡೆದು ದುಂಬು ಇಂಚಿನ ಮಲ್ತೊಂದಿರು ಪಂಡ ಮರಕಲೊಟ್ಟು ಜಾತ್ರೆದ ಸಂಪೂರ್ಣ ಒಂಜಿ ವ್ಯವಸ್ಥೆದ ಜವಾಬ್ದಾರಿನ ಅರ್ಧೇತೊಂದು ಅವಳು ಮಲ್ತೊಂದಿತ್ತೇರು ಆರು ಇಂಚಿನ ಮಲ್ತೊಂದಿತ್ತೇರು ದಾದ ಮಲ್ತೊಂದಿತ್ತೇರು ನಿಂಗೆ ಗೊತ್ತು ಜಾಂಡ ಅಲ್ಪದ ಪೂರ ವ್ಯವಸ್ಥೆಯಲ್ಲಿ ಬಾರಿ ಪೂರ್ಲು ಮಲ್ತೊಂತೀರು ಅಂಡ ಈ ಸರ್ತಿ ಎಂಕ್ ಆರ್ನ ಒಟ್ಟಿಗೆ ಈತದು ಒಂಜಿ ಧ್ವನಿ ಸುರುಳಿ ಬಿಡುಗಡೆ ಮಲ್ಪೊಡುಂದಾಂಡ ಐಕ್ ಏತ್ ಖರ್ಚುಂಡು ಏತ್ ವ್ಯವಸ್ಥೆ ಬೋಡು ಏತ್ ಸಮಯ ತಾಗುಂಡು ಪನ್ಪಿನ ವಿಷಯ ಎಂಕ್ ಅರ್ಥ ಆತು ದಯಪಂಡ ಈ ಸಂಗೀತ ತನ್ನ ಸಾಹಿತ್ಯ ಬರೇನಾಗ ಐಕ್ ದಾಲ ಡಿಸ್ಟರ್ಬೆನ್ಸ್ ಉಪ್ಪೆರ ಬೆಲ್ಲಿಗೆ ವಾಸುದೇವರು 1 ಗಂಟೆ ರಾತ್ರಿ ಲಕ್ಕದು ಪುಲ್ಯಕಾಂಡೆ 6 ಗಂಟೆ ಮುಟ್ಟ ಬರೆದು ಐಡ್ದು ಒಕ್ಕ ಈ ಪದ ತಕ್ಕಲ್ನ ಪಿರವು ಪೋದು ಅಕಲ್ಟ ಪದ ಪನ್ಪಾದು ಐಕ್ ಸಾಹಿತ್ಯ ಕೊರ್ದು ವಾಸುದೇವಟ ಕೇಂಡೇನು ವಾಸುದೇವರೇ ಇತ್ ಮಾತಾನಗ ಸಾಧಾರಣ ಖರ್ಚು ಎತ್ತಾಬಿಡುಂದು ಐಕ್ ಬಂಡೇರು ಸಾಧಾರಣ ಒಂಜಿ ಪದಕ್ಕೂ 15,000 ಹೊಡೆದು 20,000 ರೂಪಾಯಿ ಮುಟ್ಟ ಆಪುಣು ಸಾಧಾರಣ ಆಜು ಪದ ಉಂಡು ನೆಟ್ಟು ಎಣ್ಣೆಲೆ ಕೊಡೊಂಜಿ 10-20,000 ರೂಪಾಯಿ ಖರ್ಚು ಆವಡು ವಾಸುದೇವರನ ಪರಿಸ್ಥಿತಿ ಎಂಚುಂಡು ನನಗೆ ಮಾತ್ರೆಗಳು ಗೊತ್ತುಂಡು
ಅಂಡ ವಾಸುದೇವರ ಆ ಕಾಸದಂಚಿಲ ತೂತುಜೇರು ಬೊಕ್ಕ ಅವು ಎಂಚ ಆಪುಣಂದು ಬಂದಲ್ಲ ತೂತುಜೇರು ಅರೆಗೆ ದೈವದ ಮಿತ್ತದ ಭಾರಿ ಮಲ್ಲ ನಂಬಿಕೆದ ಜನ ಅತ್ತಂದೆ ಆರು ಈ ನಮ್ಮ ಊರುಡು ಅನೇಕ ವಿದ್ಯಾರ್ಥಿಗಳಿಗೆ ಇತ್ತೆ ಆರು ಕಲ್ಪನೆಚ್ಚಿನ ವಿದ್ಯಾರ್ಥುಲು ಬೇತೆ ಬೇತೆ ದೇಶ ವಿದೇಶಡು ಬೇರೆ ಬೇತೆ ಬೇತೆ ಮಲ್ಲ ಹುದ್ದಿಲೇಡು ಮತ್ತೆ ಉಳ್ಳೇರು ಅಂಡಲ ವಾಸುದೇವರ ಆನೆ ಎಂಚ ಉಳ್ಳೇರ ಇತ್ತೆಲ್ಲ ಅಂಚನೆ ಉಳ್ಳೇರು ಆರು ನಿಜವಾದಲ ನಂಗೆ ಬೊಲ್ಮಗ ಮಾತ್ರ ಒಂಜಿ ಸೊತ್ತತ್ತು ಆರು ನಮ್ಮ ಇಡೀ ಕರ್ನಾಟಕದ ನಮ್ಮ ಇಡೀ ದೇಶದ ಒಂಜಿ ಸೊತ್ತು ಒಂದು ಯಾನು ಈ ಸಂದರ್ಭಡು ಪನೊಂದು ಆರು ಏತ್ ಬೆಂದೇರ್ನಂಡಲ ಐಕೆ ನಮ್ಮದಾಲ ಪಡಿಗೊರಿಯರಿಜ್ ರೀ ಪಡಿಗೊರ್ಪಿನಾರು ಎದುರುಡಿತ್ತಿನಾರು ಅಂಚಾದು ಆರ್ನ ಈ ಕೀರ್ತಿ ನನಲಾತ ಮಿತ್ತಪಾಡು ಅಂಚೆನೆ ಪೋಯ್ ಸರ್ತಿ 10 ಮಂದಿನಕ್ಕಳು ಸುಮಾರು ಜನಕ್ಕಳು ಉಳ್ಳೇರು ಇಡೇ ಪೋಯ್ ಸರ್ತಿಲ್ಲ ಅಕ್ಕಳು ಬೈದೇರು ಈ ಸರ್ತಿಲ್ಲ ಬೈದೇರು ಅಕ್ಕಳು ನನಾತ್ ಈ ಕ್ಷೇತ್ರಡು ಬುಲೆಚಿಲ್ನ ತೂವಾಡು ಅವತ್ತಂದೆ ಇತ್ತೆ ಎನ್ನ ಪಲಾಯಿ ಬುರ್ನಂಚಿನ ನರೇಶ್ ಅನ್ನೆ ಪಂಡೇರು ದಾದೆ ಪಂಡ ಈ ಕ್ಷೇತ್ರದ ಒಂಜಿ ಜೀರ್ಣೋದ್ಧಾರ ಅವಡೊಂದು ದುಂಬು ಬೊಲ್ಮ ಪಂಡ ಬಜ್ಜಿ ಬಡಪತದ ಗ್ರಾಮ ಅಂದಿತ್ತಂಡು ಯಾನು ಇಡ ಎಲ್ಲೆಡು ಬನ್ನಗ ಅಂಚ ಪನ್ನೊಂದಿತ್ತೇರು ಬೊಲ್ಮ ಪಂಡ ಬಜ್ಜಿ ಬಡಪತದ ಗ್ರಾಮ ಅಂದು ಅಂಡ ಇತ್ತೆ ಸಾಧಾರಣ ನಿಕ್ಲು ವಾ ಗ್ರಾಮಗೂ ಪೋಂಡಲ ನಮ್ಮ ಗ್ರಾಮದಂಚಿನ ಗ್ರಾಮನು ತುಯ್ಯಾರ ದಿಕ್ಕಂದು ದಯಪಂಡ ಒಂಜೆಡ್ದೊಂಜಿ ಬಾರಿ ಪೊರ್ಲುದ ಇಲ್ಲುಲು ಮಾತಿರ್ನ ಇಲ್ಲಡ್ಲ ಬೈಕ್ ಕಾರು ಮೊಬೈಲ್ ದಾಮರ್ದ ರೋಡು ಮಾತ ವ್ಯವಸ್ಥೆಲು ಉಂಡು ನಂಗಂದೇನು ಮಾತ ನಮ್ಮ ಗುರು ಹಿರಿಯರು ಅಂಚನೆ ನಮ್ಮ ನಂಬುದಿನ ದೈವದೇವಿಯರು ಕೊಡ್ತೇರು ಅಂಡ ಬೇತೆ ಮಾತ ಕ್ಷೇತ್ರದಲ್ಲ ಜೀರ್ಣೋದ್ಧಾರ ಮಾತ ಅಂಡು ನಮ್ಮ ನೆಕ್ ಜೈದ್ ಜಂದತ್ ನಮ್ಮ ನೆಕ್ ಸುರೂಟ್ ಜೈದಂಡು ಅಂಡ ದೈವದ ಪ್ರೇರಣೆ ಬೇತೆನೆ ಇತ್ತಂಡು ನಾಗನಾಂಡು ಬಂಡಾರದಿಲ್ಲಾಂಡು ಬೇತೆ ಬೇತೆ ಮಾತ ಆಂಡು ಅಂಚಾದು ಈತ ನಮ್ಮ ಆಡಳಿತ ಮುಕ್ತೇಶ್ವರ ನಂಚಿನ ದೇವದಾಸ್ ಶೆಟ್ಟನಲ್ಲ ಮಲ್ಲ ಆಸೆ ಇಂಚಿನ ಬಂಡ ನಮ್ಮ ಬರ್ಪಿ ಸರ್ತಿಗೆ ನಮ್ಮ ಮಾತ ಸೇರ್ದು ಬಾರಿ ಪೊರ್ಲುದ ಆಯ ಪ್ರಕಾರವಾಯಿನ ನಮ್ಮ ಮಾತು ಒಟ್ಟಿಗೆ ಅದು ಬಾರಿ ಪೊರ್ಲುದ ಒಂಜಿ ದೈವಸ್ಥಾನ ಗೋಪುರ ನೆಕ್ ಬೋಡೈನ ಪೂರ ವ್ಯವಸ್ಥೆಯಲ್ಲಿ ಮಲ್ಪೊಡು ಐಕೆ ಕಾಸು ಮುಖ್ಯ ಆತು ನಮ್ಮ ಮಾತಿರ್ಲ ಐತೆ ದುಂಬುಲ ಉಳ್ಳಾಲ್ದೆಮ್ಮನ ಇಟ್ಟಾವಡು ಗೋಪುರದ ಇಟ್ಟಾವಡು ಬಂಡಾರದಿಲ್ಲದವಾಡವಾಡು ನಮ್ಮಡ ಕಾಸಿತ್ತಜಿ ಸಾಲೊಡಿತ್ತ ಆಂಡ ಬ್ರಹ್ಮ ಕಲಶದ ಮನದಾನಿ ನಮ್ಮಡ ಒಂಜಿ 2 ಲಕ್ಷ ರೂಪಾಯಿ ಮಾತ ಸಾಯಮಡ್ಲ ಒರಿದನು ಅಂಚಾದುಪ್ಪನಾಗ ಈ ಕೆಲಸಕ್ಕೂ ದಾಲ ಬಂಗಾಪಜಿ ನಮ್ಮ ಪಕ್ಷ ಭೇದ ಆಯೆ ಮೇಂದೇನು ಪೂರ ಬುಡ್ದು ನಮ್ಮ ಮಾತ ಸೇರ್ದು ಬರ್ಪಿನ ವರ್ಷಗಾನಗ ಈ ಸರ್ತಿ ದೈವದ ಅನುಗ್ರಹ ಅಲ್ಲದೆ ತೊಂಡ್ರೆಂಡು ದೈವದ ಅನುಗ್ರಹ ದೇವರನ ದಯ ನಿಖಲ್ನ ಪೂರ ಶ್ರಮ ಇತ್ತು ನಾವು ಖಂಡಿತವಾದ ಆಪಣದ ಪನ್ನೊಂದು ಕುಡರ ನಿಖಲ್ ಮಾತ ಈ ಒಂಜಿ ಲೇಸಿಗೆ ಪಾಲ್ದೆ ತೊನ್ನೆಕ್ಕೆ ನಿಖಲಿಗೆ ದೇವರು ಸುಖ ಶಾಂತಿ ನೆಮ್ಮದಿ ಐಶ್ವರ್ಯನ ಕೊರಡೆಂದು ಪನ್ನೊಂದು ಕುಡೊಂಜಿ ಪಾತೆರ ಬಂಡ ಇನಿ ನಮ್ಮ ರಿಜಿಸ್ಟ್ರಾರ್ ಬೈದರಿಡಿ ರಿಜಿಸ್ಟ್ರಾರ್ ಆರು ಬಾರಿ ಎಲ್ಲೆ ಪ್ರಾಯದಾರ ಆಂಡ ನೆಡ್ದು ಒಂತ ಸಮಯಕ್ಕೆ ದುಂಬು ಆರು ಒಂಜಿ 4 ತಿಂಗಳು VC ಆತೇರು VC ಪಂಡಂದ ನಮ್ಮ ಮಂಗಳೂರು ಅವೇ ಒಂದು ವಿಶ್ವವಿದ್ಯಾಲಯ ಹೈಯೆಸ್ಟ್ ಪೋಸ್ಟ್ ಅವು ಅರೆಗೆ ನನ್ನ ಬೇಗೊಡೆ ಕೂಡಲ VC ಆಪಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಅವಕಾಶ ದೇವರು ಕೊರ್ಪೇರು ಅಂಡ ಇರೇನ ಇಡೆಲೆತ್ತಿನ ಉದ್ದೇಶ ರಡ್ಡು ದಾದ ಪಂಡ ಒಂಜಿ ಇರು ಒಂಜಿ ಮಲ್ಲ ಸ್ಥಾನಮಾನಡುಲ್ಲಾರು ಐಕೆ ಸಂಬಂಧಪಟ್ಟನಾರು ಅಂಚಾದ ಈರ್ನ ಕೈಟೆ ಇನ್ನೊಂದು ಬಿಡುಗಡೆ ಮಲ್ಪನೊಂಜಿ ಅವಕಾಶ ಬೊಕ್ಕೊಂಜಿ ದಾದ ಪಂಡ ಸುಮಾರು ಜನ ಮೂಲು ಕಲ್ತು ದಿನ ಆನು ಜೋಕುಲು ಪುಣ್ಣು ಜೋಕುಲು ಲೇರು ಎಂಕಲು ನಿಕಲ್ಡ ಬೇತೆ ಒವ್ವುಲಕ್ಕೆ ನುಜ ದಯ ಮಲ್ತದು ಎಂಕಲ್ನ ಗ್ರಾಮದಕುಲು ನಿಕಲ್ನ ಒಂಜಿ ಮಂಗಳೂರು ವಿಶ್ವವಿದ್ಯಾಲಯಗ ಒಂಜಿ ಅಪ್ಲಿಕೇಶನ್ ಪಾಡಿರ್ದಂಡ ಐನ್ ಕನ್ಸಿಡರ್ ಮಲ್ತದು ಎಂಕಲ್ನ ಆಯ್ನಾತ್ ಮುಲ್ತ ಜೋಕುಲಿಗೆ ನಿಕಲು ಕೆಲಸ ಕೊರಡೊಂದು ಈ ಜಾಗಡಿಗೆ ಆನಕೇನೊಂದು ಬೇತೆ ದಾಲಪ್ಪನಂದೆ 2 ಪಾತ್ರೆ ಜೈ ಹಿಂದ್ ಜೈ ಕರ್ನಾಟಕ ಪೊರ್ಲುಡು ಶುಭ ಹರೈಕೆ ಮಲ್ತಿನ ಪ್ರಸಾದನ್ನಾಗ ವಂದನೆ ಸಲ್ಲಿಸ ಒಂದುಲ್ಲೆ ಪೊರ್ತು ಕರಿಯೋನ್ ಬತ್ತ ನಾವು ಆಯ್ನದು ಬೇಗ ನಮ್ಮ ಲೇಸಿನ ಮುಗಿಪುನ ಚಿತ್ತ ಒಂಜಿ ಹಂಚಿಪೋಂದುಲ್ಲ ವಿಶೇಷವಾಗಿ ಒಂಜಿ ವಾಸ್ತವ ಕೊಣಜಿ ಮೇರ್ನ ಒಂಜಿ ಸಾಹಿತ್ಯಡು ಸ್ವರ ಕೊರ್ನಕ್ಲೆಗೆ ನಮ್ಮ ಗೌರವಿಸುವ ಚಿತ್ತ ಒಂಜಿ ಶುಭ ಸಂದರ್ಭ ಸುರುತಾದ ನಮ್ಮ ಚಂದ್ರಶೇಖರ್ ಪುತ್ತೂರು ಮೇರಿನ ವೇದಿಕೆ ದಂಚಿ ಎದುಕೊಂದುಲ್ಲೆ ನಮ್ಮ ಜಿಲ್ಲೆದ ಖ್ಯಾತ ಗಾಯಕರು ಪುತ್ತೂರ್ದ ಮುತ್ತು ಪನ್ಪಿನ ಚಿತ್ರ ಅರೇಣ ಪುದಾರು ಬಹುಶಃ ಬೇತೆ ಬೇತೆ ಆರ್ಕೆಸ್ಟ್ರಾ ಕಾರ್ಯಕ್ರಮಡು ಚಂದ್ರಶೇಖರ್ ಪುತ್ತೂರು ಮೇರೆತ್ತಿರ್ನಾಂಡ ಆಯ್ನ ಆರ್ಕೆಸ್ಟ್ರಾದ ಒಂಜಿ ವಿಶೇಷತೆನೇ ಒಂಚೂರು ಜಾಸ್ತಿ ಆಪುಂಡು ಅಂಚಿತನ ಚಂದ್ರಶೇಖರ್ ಪುತ್ತೂರು ಮೇರೆಗೆ ಸ್ಮರಣಿಕೆ ಬೊಕ್ಕ ಶಾಲ್ಪಾರ್ದು ಅರೇಣ ಗೌರವಿಸೋಡು ವಿನಯ ಮಲ್ತೊಂದುಲ್ಲೆ ಚಂದ್ರಶೇಖರ್ ಪುತ್ತೂರು ನಮ್ಮ ಪದ್ಯಕ್ಕೇನೊಂದುಲ್ಲ
ಸ್ವರಕ್ಕೇನೊಂದುಂಡು ಅವು ನಮ್ಮ ಚಂದ್ರಶೇಖರ್ ಪುತ್ತೂರು ಮೇರ್ ಬಂತೆ ಸ್ವರ ಕಾಪುಲೆ ವೈದ್ಯನಾಥ ದಿನ ನಿತ್ಯಲ ಅಂಚನೆ ನನ್ನೊಂದಿ ಶ್ರೀಮತಿ ಜ್ಯೋತಿ ಚಂದ್ರಶೇಖರ್ ನಮ್ಮ ಮುಂದೆ ಕುಡ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯಡ್ ಸ್ನಾತಕೋತ್ತರ ಪದವಿನ ಪಡೆಯಿನ ಚಿತ್ರ ಮೇರೆ ಸಂಗೀತ ಕ್ಷೇತ್ರಡು ಪುಗರ್ತೆ ಮಲ್ತೊಂದಿರ ಆರ್ನ ಸಂಗೀತ ಒಂಜಿ ನಿರ್ದೇಶಕಿ ಆದರೊಳ್ಳೇರ ಶ್ರೀಯುತ ಚಂದ್ರಶೇಖರ್ ಪುತ್ತೂರು ಮೇರ್ನ ಧರ್ಮಪತ್ನಿ ಮೇರ್ಲ ನಮ್ಮ ಇಟ್ಟು ಪದ ಬಂತೇರೆ ಮೇರೆಲ್ಲ ಗೌರವಿಸೋದಿಲ್ಲ ಅಲ್ಲಿ ಸ್ವರಕ್ಕೇನೊಂದುಂಡು ನಮ್ಮ ಜ್ಯೋತಿ ಚಂದ್ರಶೇಖರ್ ರೇಣ ನನ್ನೂರ್ತಿ ಶ್ರೀಮತಿ ಮಮತಾ ತುಕಾರಾಂ ವಾಮಂಜು ಮೇರ್ಲ ಸಂಗೀತ ಶಿಕ್ಷಕಿ ಶೀಲಾ ದಿವಾಕರ್ ಅಂಚನೆ ನಮ್ಮ ವಾಸುದೇವ ಕೊನಜೇರ್ನ ಶಿಷ್ಯೆಯಾದ ಮಧುರ ಧ್ವನಿ ಸಂಗೀತ ವಿದ್ಯಾಲಯದ ನಿರ್ದೇಶಕಿಯಾದ ಬಹುಮುಖ ಪ್ರತಿಭೆ ಅದರೊಟ್ಟಿಗೆ ನಮ್ಮ ಖ್ಯಾತ ಭಾಗವತರು ಲೀಲಾವತಿ ಬೈಪಾಡ್ತೇರ್ನ ಶಿಷ್ಯಯಾದ ಯಕ್ಷಗಾನ ಮೇಳರ ಭಾಗವತರಾದಲ ಸೇವೆಯನ್ನು ಸಲ್ಲಿಸೇನಾರು ಮೇರೆಗಳ ಗೌರವಾರ್ಪಣೆ ಶ್ರೀ ಅಜಯ ನನುರ್ತಿ ರಶ್ಮಿ ಗ್ರಾಮ ಚಾವಡಿ ಅನೇಕ ಭಕ್ತಿಗೀತೆಗಳು ಧ್ವನಿಸಿದ ಸ್ವರ ಕೊರ್ನಾರು ವಾಸ್ತವ ಕೊಣಜೇರ್ನ ಶಿಷ್ಯಯಾದ ಬಹುಮುಖ ಪ್ರತಿಭೆಡು ಅನೇಕ ಪ್ರಶಸ್ತಿಗಳನ್ನು ಪಡೆದಿನಾರು ಮೇರೆಲ್ಲ ಮತ್ತೆ ಗೌರವಿಸೋದಿಲ್ಲ ನಡುತ್ತಿ ಮಿಶಿಕಾ ಇಯ್ಯಡಿ ಬಾಲ ಪ್ರತಿಭೆ ಮೋಹನ್ ಕುಮಾರ್ ಇಯ್ಯಡಿ ಅಂಚನೆ ಮಾಲತಿ ಮೇರ್ನ ಸುಪುತ್ರಿಯಾದ ಕೊನಾಜಿದ ನರ್ಸುಗೌಡರ್ನ ಪುಳ್ಳಿ ಇತ್ತಿನ ಅನೇಕ ಮಸ್ತ್ ಧ್ವನಿ ಸುಳ್ಳಿಗೆ ಸ್ವರ ಕೊರ್ನಂಚಿದ ಬಾಲ ಪ್ರತಿಭೆ ವಾಸ್ತವ ಕೊನಜೆ ಮೇರಿನ ಸಂಗೀತಾಭ್ಯಾಸದೊಟ್ಟಿಗೆ ಆರ್ಕೆಸ್ಟ್ರಾದ ಗಾಯಕಿ ಆಪನ ಚಿತ್ರ ಒಂಜಿ ಮಮಲ್ನ ಒಂಜಿ ಕನ ಇತ್ತಿನ ಚಿತ್ರ ಒಂಜಿ ಆಸೆ ಇತ್ತಿನ ಚಿತ್ರ ಪಣ್ಣು ಮೇರೆಗೆ ವೈದ್ಯನಾಥನ ಅನುಗ್ರಹ ಸದಾ ಇಪ್ಪಡು ಮಾಡೋದು ನಿಂಕಲ ಮಾತೆಲ್ಲ ಆರೈಕೆ ಮತ್ತೊಂದಿಲ್ಲ ಕಣ್ಣೂರಿ ನಿಖಿಲ್ ಗಟ್ಟಿ ಕೊನಜೆ ಬಹುಶಃ ಒವ್ವೆಂಜಿ ಸಂಗೀತ ಅಥವಾ ಒಂಜಿ ಸಂಸ್ಥೆ ಬುಳ್ಳಿ ಹೊಡ್ದ ಲೈಕ್ ಪ್ರಚಾರಲ ಬೋಡ್ಗೆ ನಿಖಿಲ್ ಗಟ್ಟಿ ಕೊನಜೆ ಬುಲ್ಮದರ್ಸ್ ವೈದ್ಯನಾಥ ಇಂಜಿ ಧ್ವನಿ ಸುರುಳಿದ ಪ್ರಚಾರ ಕಳೆಕ್ ಬೊಡೆನ ಚಿತ್ರ ಎಡಿಟಿಂಗ್ ಮಲ್ತದು ಈಗ ಸಂಬಂಧಪಟ್ಟಿನ ಚಿತ್ರ ಮಾತ ಸಾಮಾಜಿಕ ಜಾಲತಾಣಡ್ ಬೇತೆ ಬೇತೆ ರೀತಿಯ ವಿನ್ಯಾಸ ಮಲ್ತೊಂದು ಪ್ರಚಾರ ಕೊರ್ನಾರು ಪ್ರತಿಯೊರೆಗ್ಲ ಜನಕ್ಕಲ್ನ ಮನಸ್ಸಿಗೆ ಮುಟ್ಟಲೇಕ ಅಂಚಿನ ಮಲ್ತಿನ ನಿಖಿಲ್ ಗಟ್ಟಿ ಮೇರೆಗ್ಲ ಗೌರವಾರ್ಪಣೆ ಸ್ಮರಣಿಕೆ ಅಂಚನೆ ಶಾಲ್ಪಾಲ್ ನನುಜಿ ಪ್ರತಿಭೆ ದೃಶ್ಯ ವಿ ಕೊನಾಜೆ ವಾಸ್ತವ ಕೊನಜೆ ಅಂಚನೆ ಅಶಲತಾ ಮೇರ್ನ ಸುಪುತ್ರಿ ಮುರಳಿ ನಡ್ತಿನ ಚಿತ್ರ ಭರತನಾಟ್ಯಂ ಜೂನಿಯರ್ ಒಂಜಿ ಪರೀಕ್ಷೆಡ್ ಪ್ರಥಮ ಸ್ಥಾನ ಪಡೆದು ಎಡ್ಡೆ ಸಾಧನೆ ಮಲ್ತಿನಲು ಇತನೆ ಸಂಗೀತ ಅಂಚನೆ ಡ್ಯಾನ್ಸ್ ನಿರೂಪಣೆ ಕ್ಷೇತ್ರಡು ಬೇತೆ ಬೇತೆ ಕಾರ್ಯಕ್ರಮ ಕೊರ್ನಾಂಚಿನ ಈ ಪ್ರತಿಭೆ ದುರ್ಗಾ ಸ್ವಾತಿ ನೃತ್ಯಾಲಯ ವಿದುಷಿ ಸ್ವಾತಿ ಭಟ್ ಮೇರ್ನ ಶಿಷ್ಯ ಅದು ಇತ್ತೆ ಕಲ್ತೊಂದು ಒಂಜಿ ಪ್ರತಿಭೆಗಳ ನಮ್ಮ ಮಾತಿರ್ಲ ಗೌರವಿಸೋಡು ವಾಸ್ತವ ಕೊನಜೆರ್ನ ಸುಪುತ್ರಿ ದೃಶ್ಯ ವಿ ಕೊನಜೆ ಜೋರಾಯಿನ ಒಂಜಿ ಚಪ್ಪಾಳದೊಟ್ಟಿಗೆ ನಿಖಲ ಆಶೀರ್ವಾದಲ ಬೋರ್ಡು ಈ ಬಾಲ ಪ್ರತಿಭೆಗಳು ಈ ಮಾತ ನಮ್ಮ ಸಂಗೀತ ಪದ್ಯ ಬಣ್ಣಗಳೇ ನಾವು ಗೌರವಿಸುವ ಸಾಹಿತ್ಯ ಪಂತಿನಾರು ಸಾಹಿತ್ಯನ ಬರೆಯಿನರಿಗೆ ಗೌರವಿಸುವಂತೆ ವಿಶೇಷ ಕಾರ್ಯಕ್ರಮ ಶ್ರೀ ವಾಸ್ತವ ಕೋನಜಿ ದೈದಿದೀರು ವೇದಿಕೆ ಎದುರು ಬರಡು ಬರೀ ಇಲ್ಲಿಯ ಪ್ರೈವಡಿ ವೈದ್ಯನಾಥನ ಅಪಾರ ಭಕ್ತೆಯಾದ ಕಲಾಕ್ಷೇತ್ರಡು ತನ್ನ ಬಹುಮುಖ ಪ್ರತಿಭೆದೊಟ್ಟಿಗೆ ಸಾವಿರ ಗಟ್ಟಲೆ ಸಂಗೀತ ಕ್ಷೇತ್ರಡು ಬೆಳಗುನಂಚಿನ ಪ್ರತಿಭೆಗಳಿಗೆ ಒಲ್ಪು ಕೊರ್ನಾರು ದಕ್ಷಿಣ ಕನ್ನಡ ಅಂಚನೆ ಕೇರಳದ ಬೇತೆ ಬೇತೆ ದೇವಸ್ಥಾನ ಭಜನಾ ಮಂದಿರಡು ಹೋದು ಅಲ್ಪ ವ್ಯವಸ್ಥಿತವೈನಂಚಿನ ಸಂಗೀತಾಭ್ಯಾಸನ ಜೋಕ್ಳಿಗೆ ಕೊರ್ದು ಅಕ್ಳಿಗೆ ಬೇತೆ ಬೇತೆ ವೇದಿಕೆ ಸಂಗೀತ ನಾಟಕ ನೃತ್ಯ ಅಂಚನೆ ಶ್ರೇಷ್ಠ ಮಟ್ಟದ ಕಲಾವಿದರ ಅಪುಲೇಕ ಒಂಜಿ ಅಭ್ಯಾಸ ಮಲ್ಪೈನಾರು ಸುರುಕು ಮೇರು ಬರಿತಿನಂಚಿನ ಬೊಳ್ಮದ ಬೊಳ್ಪು ಬರೀ ಯಶಸ್ವಿಯಾದ ಮಾತ ಜನಗಳಿಗೆ ತಲುಪಿನದೊಟ್ಟಿಗೆ ಈತ ಬೊಳ್ಮದರಸು ವೈದ್ಯನಾಥಿ ಮಲ್ಪಿನ ಧ್ವನಿ ಸುರುಳಿಲ್ಲ ಬಿಡುಗಡೆ ಮಲ್ತದು ಇತಿಹಾಸನ ಒಳಪುಣ ಕೊರ್ನಂಚಿನ ಕೆಲಸ ಮಲ್ತಿರು ವಾಸ್ತವ ಕೊನಜೆ ಮೇರೆಗ್ಲ ಮಾತ ನಮ್ಮ ಊರ್ದಗಳ ಬರೋ ಅದು
ಸೋಮನಾಥ ದೇವರಿಗೆ ಅಪ್ಪೆ ಉಲ್ಲಾಲ್ತೆಗೆ ಅಂಚನೆ ವೈದ್ಯನಾಥಗ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಸೊಲುಮೆನ ಸಂದಾಯಿತ ಮಲ್ತೊಂದು ರಡ್ಡೆ ಪಾತೆರ ಪನ್ಪೆ ದಯಪಂಡ ದೇವರನ ಬಗ್ಗೆ ದೈವಲ್ನ ಬಗ್ಗೆ ಮಾತ ಹಿರಿಯಕಲು ಬೋರ್ಡ್ ತಲೆಕೆ ಪಂತೀರು ನಮ್ಮ ಅವೇನು ಪಾಲಿಸೋ ಒಂದು ಪೋಂಡ ಯಾವ ಆತೆ ಇಲ್ಲಿ ಆಯಾದ್ಯಾನು ಪ್ರಾಯಡ್ ಇಲ್ಲಿ ಆಯದು ಈತೆ ಪನುಲೆ ಆತೆ ನಮ್ಮ ಜೋಕುಲು ಎಂಚೆಪ್ಪುಡು ಎಂಚ ಕಲ್ಪುಡು ಆತೆ ಪನುಲೆ ಆತೆ ದಯಪಂಡ ವಾಸುದೇವ್ ಕೋನಾಜೆ ಪ್ರತಿ ಒರೆಗಳ ಗೊತ್ತಿತ್ತು ನಾವು ನಮ್ಮ ಬೊಲ್ ಮಾಡೋದು ಬತ್ತಿತ್ತು ನಾವು ಅವು ಕುವೈತ್ ಅತಂಡ ಆಮೆ ಇಟ್ಟು ಪೋಂಡಲ್ಲ ಮಸ್ತ್ ಜನ ಎನ್ನ ದೋಸ್ತನಕ್ಲು ಪನ್ಪೇರು ವಾಸುದೇವ್ ಸರ್ ಎಂಕ್ಲೆ ಕಲ್ಪದ್ರೆ ಎಂಕ್ಲದು ಬರೋಂದಿತ್ತ ನಂಚಾನು ಏನು ಒಂಜೇ ಪಾತೆರೆ ಪನ್ಪೆ ಕಲ್ಪುನ ಜೋಕ್ಲೆಗೊಂದು ದಯಪಂಡ ಐತೆ ನಮ್ಮ ಮಾತ ಟಿವಿಡ್ ಮತ್ತು ಮಲಮಲ್ಲ ಕಾರ್ಯಕ್ರಮ ತೂಪ ಮಲಮಲ್ಲ ಸ್ಟೇಜ್ಡ್ 10-5 ಲೈಟ್ ಡಿಪ್ಪುಂಡು ತಿರುತು ಜೋಕುಲು ಪದ್ಯ ಪನ್ಪೇರು ಜಸ್ಟ್ ಒಂಜಿ 2-3 ಎಪಿಸೋಡ್ ಪೋದು ಬತ್ತನ ನೆಕ್ಸ್ಟ್ ಒಂಜಿ ಬರ್ಪಿಯವ್ರು ಸಾಕ್ಲಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಬೊಲ್ ಮಗ ಬರ್ಪಾರಂದ ಪದ್ಯ ಪನ್ನಾಗ ಯಾನ್ ಬರ್ಪುಜಿ ಎನ್ನ ಬರಡಂಡೆ ಇಂಕ 25,000 ಕೊರಡೊಂದು ಗೇನ್ವೇರು ಅಕ್ಲು ಪದ್ಯ ಪನ್ಪುಣೇನು ಉಂತವ್ರು ಅಡೆ ಮುಟ್ಟಾಪನ ಪರಿಸ್ಥಿತಿ ಅಂಚಾಯರ್ ಬಲ್ಲಿ ಒಂದು ದಾಯ ಆತನ ಪಂಡ ಯಾಕಡೆ ನಮ್ಮ ಅಣ್ಣೇರು ಪಂಡೇರು ಭಕ್ತಿ ಕಮ್ಮಿ ಆತನ ಕಲೆತ ಮಿತ್ತು ಭಕ್ತಿ ಇತ್ತಂಡ ಖಂಡಿತವಾದಲ್ಲಿ ಅಕ್ಲು ಕಾಸದ ಮಿತ್ತು ತೂಪುಜೇರು ಸರಸ್ವತಿನ ಮಿತ್ತು ಭಕ್ತಿ ಇತ್ತಂಡ ಅಕ್ಲು ಲಕ್ಷ್ಮಿನ ಮಿತ್ತು ಖಂಡಿತವಾದಲ್ಲಿ ಆತು ಮೋಹಕ್ಕೆ ಪೋಪುಜೇರು ಅನ್ಪಕ್ಕೆ ಸಾಕ್ಷಿ ನಮ್ಮ ಮಾತ ಜೋಕ್ಲೆನ ಎಡ್ಡೆ ಕಲ್ಪಲೆ ಸಂಗೀತ ಪನ್ಪುಣ ಒಂಜಿ ಮಾಮಲ್ಲ ಸಾಗರ ಅವು ಏತು ಕಲ್ತನಲ ಮುಗಿಯರೆಜ್ಜಿ ಕಲ್ತನಾಥ ಮುಗಿಯರೆಜ್ಜಿ ಐಕ ಪ್ರಾಕ್ಟೀಸ್ಲ ಮುಗಿಯರೆಜ್ಜಿ ಬೊಡ್ತನಾಥ್ ಕಲ್ಪಲೆ ಆಂಡ ಅಪ್ಪೆಮ್ಮೆ ದಯದಿಡ್ದು ಜೋಕ್ಲೆಗೆ ಒಂಜಿ 2 ವೇದಿಕೆಗೆ ಪೋಯಿ ಕೂಡಲೇ ಅಲ್ಲಿ ಅಲ್ಪ ಪನ್ಪಲ ತಂಡ ಆಯ್ ಅಲ್ಪ ಪಂತೆ ಆಯ್ ಮುಲ್ಪ ಪನ್ಪೇಂದ ಆ ಒಂಜಿ ಮಲ್ಲ ಓವರ್ ಕಾನ್ಫಿಡೆನ್ಸ್ ಧೈರ್ಯ ಬೋಡ್ಚಿ ಮಸ್ತ್ ಕಲ್ಪಲೆ ಕಲ್ತೊಂದೇ ಇಪ್ಪಡು ಇಂಚಿತ್ತಿನ ಪವಿತ್ರ ಕ್ಷೇತ್ರೋಡು ಪನ್ಪಲೆ ನಿಖಲ್ ಬಹುಶಃ ಎಂಕೇನ ಬಾರಿ ಖುಷಿಯಾದ ಏತೋ ವರ್ಷದ ಪಿರಾವುದೊಂಜಿ ಪೌರಾಣಿಕ ಒಂಜಿ ಜಾಗ ಒಂದು ನನ್ನ ದುಂಬುಗೊಂದು ಬುಲೆಚಿಲ್ಡ ಮಲ್ಲ ಅದು ಬರ್ರೇರುಂಡು ಮಲ್ಲ ದೇವಸ್ಥಾನ ಅದು ಮಲ್ಲ ವೇದಿಕೆ ಡಿಪ್ಪು ಏನ್ ದಯ ಪನ್ಪೆ ಬಂಡ ಇತ್ತ ಜೋಕ್ಲೆ ತೂನ ಗೊತ್ತಾ ಒಂಜಿ ವೇಳೆ ಕಲ್ತನ ಜೋಕ್ಲು ಒಂಚೂರು ವೇದಿಕೆ ಪೋಯಿನಕ್ಲ ಬನ್ನ ಕಾರ್ಯಕ್ರಮ ತೂನ ಪನ್ವೇರು ಒಂದು ತಾನೆ ಮ್ಯಾಟ್ ಇಜ್ಜಿ ಕೆಂಪುಜ್ಜಿ ಖಾಲಿ ಮಣ್ಣುಂಡು ಪನ್ಪೇರು ಸೊ ಮ್ಯಾಟ್ ಮುಖ್ಯತ್ತು ಆ ಮಣ್ಣದ ತಿರ್ಲು ಆ ಮಣ್ಣದ ಶಕ್ತಿ ನಮ್ಮನ್ನು ಕಾಪು ನಾವು ಅಂಚಾದ ನಮ್ಮ ಮಾತ ಜೋಕ್ಲೆಗೆ ಎಡ್ಡೆಡ್ ಕಲ್ಪಲೆ ಎಡ್ಡೆಡ್ಡ ಗುರುಕುಲು ದಯಪಂಡ ವಾಸುದೇವ್ ಕೋನಾಜಿ ಸರ್ ಸಾಕ್ಷಿ ಏನು ಒಂಜೇ ಕಾರಣ ಪನ್ಪೆ ಸಾಧಾರಣ ಒಂದು 2003 ಯಾನು 2003 ಇಸವಿಡಿ ನಾನು ಸೆಕೆಂಡ್ PUC ಡಿಪ್ಪನಾಗ ಒಂಜಿ ನಾಟಕ ಪದ್ಯ ಪಂಡ್ರೆ ಬತ್ತಿತ್ತೆ ಮುಲು ಕೋನಾಜೆ ಯೂನಿವರ್ಸಿಟಿದಲ್ಪ ನಮ್ಮ ಅಡ್ಮಿನಿಸ್ಟ್ರೇಷನ್ ಆಫೀಸ್ ಅದು ಕೂಡ ಇನ್ನು ತೀರ್ಥ ನಾಟಕ ಒಂದಿತ್ತು ಅವಾಗ ಆನು ಪೊನ್ನನ ಸುರುಟಿ ನಾನು ಒರಿಯ ಪನ್ಪಿನಿ ಒರಿಯ ಪದ್ಯ ಪನ್ರಿ ನಾನು ಸುರುಕು ಬೈದ ವಾಸುದೇವ್ ಸರ್ನ ನಾಟಕವು ಆ ಟೈಮುಡು ಅವೇ ವೇದಿಕುಡು ಮಂಜೂರೈ ಮೂಲೂರು ಒಂದು ಇತ್ತೆ ನಮ್ಮ ಕರ್ನಾಟಕ ತುಳು ಫಿಲ್ಮದ ಬಾರಿ ಎಡ್ಡೆ ಆ್ಯಕ್ಟ್ರ್ ಆರು ಪೊಣ್ಣು ವೇಷ ಪಾಡೊಂದು ಅಲ್ಪ ನಾಟಕ ಮಲ್ತೊಂದಿತ್ತೀರು ಆನಿ ಇತ್ತನ ಭಕ್ತಿ ಮಂಜುರೈ ಅವೇ ಸಿಂಪಲ್ ಇನಿಲ ಅಂಚನೆ ಉಳ್ಳೇರು ಮಂಜುರೈ ಅವೇ ಭಕ್ತಿ ವಾಸುದೇವರನ್ನ ಮೆತ್ತುಂಡು ಆ ಗುರು ಭಕ್ತಿ ದೈವ ಭಕ್ತಿ ಬಕ ಆ ಕಲೆತ ಮಿತ್ ಭಕ್ತಿ ಈ ಮೂಜಿ ಭಕ್ತಿನ ನಿಖಲ್ ಖಂಡಿತವಾದಲ್ಲ ನಂಬೊಂದು ಪೋಲೆ ಪ್ರತಿಯವರಿಲ್ಲ ಮಾಮಲ್ಲ ಕಲಾವಿದ ಪೇರು ಇಂಚಿತ್ತನ ಹಿರಿಯಕ್ಲ ವಿಶೇಷವಾದ ನಮ್ಮ ರವೀಂದ್ರ ಸರ್ ಕಲ್ಲಿಮಾರ್ ಪ್ರಸಾದನ್ನೇ ನಮಗೆ ಪ್ರತಿ ಸರ್ತಿಲ್ಲ ಒಂಜಿ 2 ಕಾರ್ಯಕ್ರಮ ಏನು ಬತ್ತೆ ಪ್ರಸಾದ್ ಕಲ್ಲಿಮರ ಆರು ಮಸ್ತ್ ಸಪೋರ್ಟ್ ಕೊರ್ಪೇರು ನಮಗೆ ಅಂಚಿತ್ತನ ಮಸ್ತ್ ಹಿರಿಯಕ್ಲ ಸಪೋರ್ಟ್ ಯಾವು ಹಿರಿಯಕ್ಲ ಒಂಜಿ ಆಶೀರ್ವಾದ ಯಾವು ನಮ್ಮ ನಂಚಿನ ದೈವದೇವರನ ಆಶೀರ್ವಾದ ಖಂಡಿತ ನಿಕ್ಲ ಮಾತ ಇಂಚಿತನ ಎಡ್ಡೆಡ್ಡ ಕಾರ್ಯಕ್ರಮಗೂ ಸೇರೋಲ್ನೆ ಜೋಕುಲು ವಿಶೇಷವಾದ ಮಲ್ಲಕ್ಲ ಒಟ್ಟಿಗೆ ಬತ್ತದ ಇಂಚಿನ ದೈವ ಕಾರ್ಯಕ್ರಮದ ಪಾಲ್ಗೊಳ್ಳೇಂದಕ್ಕೆ ಏನೊಂದು ನಿಕ್ಲಿಗೆ ಮಾತ ನಮ್ಮ ನಂಚಿನ ವೈದ್ಯನಾಥನ ಸಂಪೂರ್ಣ ಅನುಗ್ರಹದ ಕಡೆ ಮಾತೆರೆಗ್ಲ ಎಡ್ಡಾಡು ಪಂಡದು ಏನು 2 ಪಾತೆರ ಸೊಲ್ಮೇಲೆ ಅನಿಸಿಕೆಯನ್ನು ವ್ಯಕ್ತಪಡಿಸಿ ನೆಚ್ಚಿದ ಚಂದ್ರಶೇಖರ್ ಪುತ್ತೂರು ಮೇರೆಗೆ ಸೊನ್ಮೆ ಸಂದವೊಂದು ಲೇಸಿದ ಗುರುಕರ್ಮೆ ವಹಿಸುವನಾರು ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರು ಶ್ರೀಯುತ ದೇವದಾಸ್ ಶೆಟ್ಟರು ಮೇರೆದಿದ್ದೆ ಗುರುಕರ್ಮೆದ ಮದಿಪು ಸುಮಾರು 2 ವರ್ಷಗಳು ನಮ್ಮ ವೈದ್ಯನಾಥನ ಬಂಡಿ ಜಾತ್ರೆನೇ ಆತಿಜಿ ದಿನ ಅಂಚ ಅಂಡಲ ಈ ಸರ್ತೆಂಜಿ ಜಿನಿ ಆಪಿನ ಉಂಡು ಅಂಚಿನ ಕೊಡಿ ಇನ್ನು ಕೊಡಿಯರ್ನ ಈ ಶುಭ ಕಲಿಗೇಡು ನಮ್ಮ ವಾಸುದೇವರ್ನ ಒಂಜಿ ಧ್ವನಿ ಸುರುಳಿಲ ಬಿಡುಗಡೆ ಒಂದುಂಡು ಅಂಚ ಅರಿಗು ಆರ್ನ ತಂಡದಕ್ಲೆ ಪೂರ ಒಂಜಿ ಪನ್ನೊಂದು 2 ಬಕ ಹೆಚ್ಚಿಗೆ ಪಾತ್ರ ಬೋದು ನಮ್ಮ ಕೊಡಿಯರ್ಂಡು ಹೆಚ್ಚಿಗೆ ಪಾತ್ರ ಲಾಪು ಜಂಕ್ ಅಂಚ ಮಾತ ಆರ್ನ ಇಡೀ ಕಲಾ ತಂಡ ಒಂಜಿ ವೈದ್ಯನಾಥನ ಪಾಠ ಬಂದು 2 ಪಾತ್ರ ಮುಗಿತು ಲೇಸಿದ ಗುರುಕರ್ಮ ವಿಷಯದ ಬಾರಿ ಪೊರ್ಲುಡು ಶುಭ ಹಾರೈಕೆ ಮಲ್ತನ ಚಿತ್ನ ದೇವದಾಸ್ ಶೆಟ್ಟರಿಗೆ ವಂದನೆ ಸಲ್ಲಿಸ ಒಂದು ನನ್ನದೊಂಬಗು ಲೇಸಿದ ಅಕೇರಿದ ಹಂತ ನಮ್ಮ ಧನ್ಯವಾದ ಸಮರ್ಪಣೆ ಈ ಒಂಜಿ ಲೇಸಿನ ನಡಪಾದ ಕೊರಡು ಬಣ್ಣದ ಸ್ಮಿತಾ ಗಟ್ಟಿ ಕೋನಜ ಮೇರಡ ಭಿನ್ನಯ ಮಲ್ತು
ಶ್ರೀ ವೈದ್ಯನಾಥ ಸ್ವಾಮಿಗ ಅಡ್ಡ ಬೋನಂದು ಬೊಲ್ಮದರಸು ವೈದ್ಯನಾಥ ಧ್ವನಿ ಸುರುಳಿ ಬಿಡುಗಡೆ ಮಲ್ತದು ಲೋಕಾರ್ಪಣೆ ಮಲ್ತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಸಚಿವರ ಆಯ್ನ ಪ್ರೊಫೆಸರ್ ಡಾಕ್ಟರ್ ಕಿಶೋರ್ ಕುಮಾರ್ ಸಿ.ಕೆ ಮೇರೆಗೂ ಶ್ರೀ ಕ್ಷೇತ್ರದ ಪರವಾದ ಸೊಲ್ಮ ಸಂದಾಯಿತ ಮಂತೊಂದುಳ್ಳ ಈ ಶುಭ ಸಮಾರಂಭಗೂ ಬೈದಿನ ದೀಪ ಉದೀಪನ ಮಲ್ತಿನ ಶ್ರೀಯುತ ಸುದರ್ಶನ್ ಭಟ್ರು ಬೇರೆಗಳ ಸೊಲ್ಮ ಸಂದಾಯಿತ ಮಲ್ತೊಂದುಳ್ಳೆ ಈ ಸಮಾರಂಭದ ಗುರ್ಕರೆ ಆದ ಬೈದಿನ ಸಭೆಯನ್ನು ಶೋಕ ಮಲ್ತುಕೋರ್ನ ಶ್ರೀ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರಾಯಿನ ಶ್ರೀಯುತ ದೇವದಾಸ್ ಶೆಟ್ಟಿ ಕಲ್ಲಿಮಾರುಗೊತ್ತು ಬೇರೆಗಳ ಸೊಲ್ಮೆ ಸಂದಾಯಿತ ಮಂತೊಂದುಳ್ಳೆ ಅಂಚೆನೆ ಈ ಸಭೆಗೆ ಪಾಲ್ಪಡೆಯಿನ ಡಾಕ್ಟರ್ ನರೇಶ್ ರೈ ಮ್ಯಾನೇಜಿಂಗ್ ಟ್ರಸ್ಟಿ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೊರಂಗಿ ಬೇಲು ಬೇರೆಗಳ ಸೊಲ್ಮೆ ಸಂದೊಂದುಳ್ಳೆ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಲ್ತಿನ ನಮ್ಮ ಊರ್ದ ಪಚ್ಚೋಣೆ ಆಯ್ನ ಶ್ರೀಯುತ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರೆಗಳ ಸೋಲ್ಮೇಲು ನಮ್ಮ ಮುಖ್ಯ ಗುರುಕುಲ ಆಯ್ನ ಒವೇ ಒಂಜಿ ಸಮಾರಂಭನು ಶೋಕೊಡು ಅಚ್ಚುಕಟ್ಟಾದ ಮಲ್ತು ಕೊರ್ಪಿನ ಶ್ರೀಯುತ ಕೆ ರವೀಂದ್ರ ರೈ ಹರೇಕಳ ಮೇರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಲ್ಲೆ ಎನ್ನ ಮೋಕೆದ ಮಾಮು ಇನಿತ ಬೊಲ್ಮದರಸು ಧ್ವನಿ ಸುರುಳಿದ ಸಾಹಿತ್ಯ ಸಂಗೀತ ನಿರ್ದೇಶಕರ ಆಯ್ನ ವಾಸುದೇವ ಗಟ್ಟಿ ಕೊಣಾಜೆ ಮೇರೆಗಳ ಸೊಲ್ಮೇಲು ಕಾರ್ಯಕ್ರಮನು ಶೋಕುಡು ಅಚ್ಚುಕಟ್ಟಾದ ಕಾರ್ಯನಿರ್ವಹಿಸಿನ ಕಾರ್ಯಕ್ರಮದ ಕಜ್ಜನು ಎಡ್ಡ ರೀತಿ ನಿರೂಪಣೆ ಮಲ್ತಿನ ದೈಹಿಕ ಶಿಕ್ಷಣ ಶಿಕ್ಷಕರ ಆಯ್ನ ಮೋಹನ್ ಶೀರ್ಲಾಲ್ ಮೇರೆಗಳ ಸೊಲ್ಮೆ ಸಂದಾಯಿತ ಮಂತೊಂದುಳ್ಳೆ ಅಂಚೆನೆ ಪ್ರಾರ್ಥನೆ ಮಲ್ತಿನ ದೃಶ್ಯ ವೀಗಟ್ಟಿ ಬೊಕ್ಕ ಮಿಶಿಕಾಂಬೆರೆಗಳ ಸೊಲ್ಮೇಲು ಈ ಬೊಲ್ಮದರಸು ವೈದ್ಯನಾಥ ಧ್ವನಿ ಸುರುಳಿಗೆ ಸುಮಾರು 1 ತಿಂಗಳ ಕಾಲ ಶ್ರಮ ವಹಿಸೋದು ಇನಿತ ಮುಟ್ಟ ನಮ್ಮೊಟ್ಟಿಗೆ ಇತ್ತದ ಸಹಕರಿಸಿನ ಶ್ರೀಯುತ ತುಕಾರಾಮ್ ವಾಮಂಜೂರು ಬೊಕ್ಕ ಕ್ಯಾಡ್ ಮೀಡಿಯಾದ ಮಿತ್ರರಿಗಳ ಸೊಲ್ಮೇಲು ಭಾರಿ ಶೋಕುಡು ಪೊರ್ಲು ಸೊರಟು ಧ್ವನಿ ಸುರುಳಿಗೂ ಸೊರನು ಕೊರ್ನ ಶ್ರೀಯುತ ಚಂದ್ರಶೇಖರ್ ಪುತ್ತೂರು ಜ್ಯೋತಿ ಚಂದ್ರಶೇಖರ್ ಮಮತಾ ತುಕಾರಾಮ್ ವಾಮಂಜೂರು ರಶ್ಮಿ ಗ್ರಾಮಚಾವಡಿ ಅಂಚೆನೆ ಕುಮಾರಿ ಮಿಶಿಕಾ ಎಯ್ಯಾಡಿ ಮೇರೆಗಳ ಸೊಲ್ಮೇಲು ಈ ಶುಭ ಸಮಾರಂಭಗೂ ಪತ್ರಿಕಾ ವರದಿಗಾರರಾದ ಬೈದನ ಶ್ರೀಯುತ ಅನ್ಸಾರ್ ಇನ್ನೋಳಿ ಬೊಕ್ಕ ಆಸಿಫ್ ಬಬ್ಬುಕಟ್ಟೆ ಮೇರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಳ್ಳ ಸೌಂಡ್ ಸಿಸ್ಟಮ್ಸ್ ಶೋಕುಡು ಮಲ್ತಿಕೋರ್ನ ಶ್ರೀ ವೈದ್ಯನಾಥ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ಸುಜಾನಂದ ಶೆಟ್ಟಿಗಾರ್ ಮೇರೆಗಳ ಸೊಲ್ಮೇಲು ಇನ್ನಿತ ಈ ಶುಭ ಸಮಾರಂಭಗೂ ಬತ್ತಿನ ಊರ್ದ ಪರವೂರ್ದ ಬೊಕ್ಕ ಕೊಣಾಜ ಗ್ರಾಮದ ಸರ್ವ ಬಂಧುಲೆಗೂ ಶ್ರೀ ವೈದ್ಯನಾಥ ಸ್ವಾಮಿನ ಪೂರ್ಣ ಅನುಗ್ರಹ ಉಪ್ಪಡುಪನದು ಎನ್ನ ಧನ್ಯವಾದ ಸಮರ್ಪಣೆಗೆ ಮುಗಿತಲೆದ ಚುಕ್ಕಿದೀಪ ಅಂಚನೆ ನನ್ನೂರಿ ನಮ್ಮೊಟ್ಟಿಗೆ ಬಿನ್ನೆ ಡಾಕ್ಟರ್ ನರೇಶ್ ರೈ ಮೆರಿಕಲ ಸ್ಮಾರಕವನ್ನು ಕೊಡ್ತು ಗೌರವಿಸ ಬಂಡದು ದೇವದಾಸ್ ಶೆಟ್ಟಡ ಬಿನ್ನೆ ಮಲ್ತೊಂದಲ್ಲಿ ಅಂಚನೆ ಒಂಜಿ ಲೇಸಿರು ಮಾತೆಲ್ಲ ಪಾಲ್ಪಡಿತಾರೆ ನಾವು ಮಾತೆಲ್ಲ ಇಣಿತ